Yakshatilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SSG Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ದಯಮಾಡಿ ಭ್ರಮರಾಂಬಿಕೆ ದಯಮಾಡಿ ಭ್ರಮರಾಂಬಿಕೆ ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ ದಯಮಾಡಿ ಭ್ರಮರಾಂಬಿಕೆ ಅಂದುಗೆ ಗಲ್ಗಲ್ ಎಂಬ ಚಂದ ಪಾದವನಿಟ್ಟು ಅಂದುಗೆ ಗಲ್ಗಲ್ ಎಂಬ ಚಂದ ಪಾದವನಿಟ್ಟು ಮಂದಹಾಸವ ಬೀರಿ ನೀವಾರಿ ಮಂದಹಾಸವ ಬೀರಿ ನೀವಾರಿ ನಂದಿನಿ ತನಯೇ ಸುಂದರಿ ಸುಂದರಿ ಲಲಿತೆ ಶ್ರೀಕರಿ ಶುಭಕರಿ ದಯಾನಿ ಭವಾನಿ ಶಿವಾನಿ ದುರ್ಗೆ ದಯಮಾಡಿ ಭ್ರಮರಾಂಬಿಕೆ ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ನಿರಾಯೆ ದಯಮಾಡಿ ಭ್ರಮರಾಂಬಿಕೆ ದಯಮಾಡಿ ದುರ್ಗಾಂಬಿಕೆ ಧರ್ಮೇಂದ್ರಿ ಗುಣದಾಯಿ ವರ್ಣೆ ಮೋರೋಡು ಧರ್ಮೇಂದ್ರಿ ಎಂಚಂದ ಕೇಂದ ಸೂರ್ಯದೇವರನ್ನ ಕೈಟ್ಟು ಸೂಟೆ ಕೊರ್ಲೆಕ್ಕ ಅಂದು ಪತ್ತೋರ್ದ ಜನಮಾನಿಲ ಪುಗರ್ಪ್ಯದ ಪಾತೆರನೆ ಪಣಂದುಂಡು ಉಡಲಗ ಬಾರಿ ಸಮಾಧಾನ ತೆರಿನಕಲು ಪಂಡಿನ ಚಿತ್ರ ಪಾತೆರ ತೆರಿನಕಲು ಸುಮಾರು ಪಂಡ್ ತೆರೀರ್ನ ದಲ ಪಲ್ ನೆಪ್ಪಸತ್ತೆ ಎನ್ನವಿ ತೆರಿನಕಲು ಪಂತರನಿಕೆ ಎಂದ ಪನ್ಪುಣಿ ಆದಿಡು ಆಜಿಡು ಆದಿಡು ಸುಬ್ರಹ್ಮಣ್ಯ ಅತ್ತೆ ಮಾರ್ಯದೆ ಆಜಿಡು ಇಂದು ಇಷ್ಟ ಮರಿಯಲ್ಲತ್ತೆ ಚಂಡಿ ಆತುಂಡು ಆಜಿಡು ಎಂಚಿನ ಆಜಿಡು ಮಾರ
ಆಜಿಡತ್ತ ಆದಿಡು ಆದಿ ಬಂಡ ಪ್ರಪಂಚ ಪೂರ ಜಲಪ್ರಳಯ ಆದಿ ಪುನಃ ಮಧ್ಯಂತರ ಐತ ಮಧ್ಯಂತರ ಬರ್ಬಿಡ್ತಿ ಆದಿಡು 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 ವಿರಾಟ ಸ್ವರೂಪದ ಮೋನೆಡ್ದು ಬೆರೆನೆರು ಮುಜಡ್ದು ಕ್ಷತ್ರಿಯರು ಬಂಜಿಡು ವೈಶ್ಯರು ಪಾದೋಡು ಶೂದ್ರರು ಇಂಚಿನ ಚತುರ್ವರ್ಣಲೇನು ಆದಿನಾರಾಯಣನೇ ಸೃಷ್ಟಿ ಮಲ್ತಿ ಆಂಡ ಕಲಿಯುಗೊಟ್ಟು ಏರೇರೆಗೆ ಒವ್ವೊಂದು ಆಲೋಚನೆ ಮಲ್ತಂದಾಂಡ ಬೆರೆನೆರು ಉಳ್ಳೇರು ಕ್ಷತ್ರಿಯರು ಬಂಡ ಏರು ನಮ್ಮ ಲೆಕ್ಕಂತನ ಎಡ್ಡೆಡ್ಡೆ ಗುತ್ತದ ಅನ್ನನಕುಲು ಗೊತ್ತಾಯ್ಜ ಗದ್ದಲ್ಗಾಡ್ದ ಧರ್ಮೇಂದ್ರ ಎಂಚ ಧರ್ಮಾತ್ಮಿ ಧರ್ಮರಾಯಿ ಪಣ್ಪುಣನ್ ಚಿತ್ರ ಪಾತೆರಕ್ಕೆ ಎನ್ನಗ ಉಡಲ್ಗ ಬಾರಿ ಸಮಾಧಾನ ಎನ್ನ ಬಿಡದ್ದಿ ಹೇಮ ಮಾಲಿನಿ దాని అల్పున పను దానండి మూజీ జోకులేను ఎన్న జక్కేలకు పాడదు సీదల కొంబోయిరు ఓడి ఈ లోకను బుర్ద ఆ లోకో సేరియలు ఇహలోక ತ್ಯಜಿಸೈರು ತ್ಯಜಿಸೈರು ನೀರ್ನ ಎನ್ನತ್ತು ಇಂದು ಎನ್ನ ಬಾವೆ ಬರ ಬತ್ತಿತ್ತಿ ಹಾಯ್ ಬುಡ್ದು ಹೋತು ಇಹಲೋಕ ತ್ಯಜಿಸೈಲು ಹಾಲು ಬೆದ್ದಿನ ಮೂಜಿ ಜೋಕುಳು ಎನ್ನತ್ತು ಮಂಡ ಅಂಚತ್ತು ಹಾಲು ಬೆದ್ದಿನ ಎನ್ನ ಜೋಕುಳು ಮೂಜಿ ರಡ್ಡಾನು ಒಂಜಿ ಪೊಣ್ಣು ಮಲ್ಲೇ ಸನ್ನಿ ಐದೊಕ್ಕದೆ ಬಾಬೆ ಐದೊಕ್ಕದ ಹಾಲು ಈಶಾ ಚಿತ್ರ ಮೂಜಿ ಜೋಕ್ಲೇನು ಕುರ್ತುಳು ಅಂಚ ಆ ಜೋಕಲೇನು ಭಾರಿ ಪೊರ್ಲುಡು ಪಾಲನೆ ಮಲ್ತೊಂದುಲ್ಲ ವರ್ಣ ಅಂದ ಪಂಡದು ಬ್ರಹ್ಮದೇವಿಯರ್ನ ಸೃಷ್ಟಿಡಿ ಏತೆ ಕೊರ್ನುಂದಾಂಡಲ ಆಯ ಮಲ್ಪುಡ ఆయన ಚಿತ್ರ ಕರ್ಮ ಅಂದ ಪಂಪುಡ ಒಂಜೆ ಓವನ್ನು ಪಂಡ ಈ ವರ್ಣಾಶ್ರಮ ಧರ್ಮಲು ನಾಲ್ ಪಂಡಿ ಜನ ಆಯ ಮಲ್ಪುನ ಕರ್ಮ ಒಂಜೆ ಅಂದ ಪಂಡ ಇಂಚ ಎಡ್ಡೆ ಹಾಲು ಪನ್ಪುನ ಚಿತ್ರ ರಡ್ಡೆನ ಮಾತ್ರ ಮಲ್ಪರ ಆಪುನ ಅಂದ ಕೊಂಜು ಅಂಡಾರು ಕರ್ಮ ಕರ್ಮ ಪಂಡ ಒಂಜಿ ಎಡ್ಡೆ ಅಂದ ರಡ್ಡು ಅಂಡಾರು ಛೇ ಅವು ರಡ್ಡೆ ಎಡ್ಡೆ ಹಾಲು ಅಂದ ಪನ್ಪುಡ ಒಂಜೆಟ್ ರಡ್ಡು ರಡ್ಡೆಟ್ ಒಂಜಿ ಒಂಜೆಟ್ ರಡ್ಡು ಛೇ ರಡ್ಡೆಟ್ ಒಂಜಿ ಮಾರ ಒಂಜೆಟ್ ರಡ್ಡಿಯೇ ಛೇ ಒಂಜಿ ನಿಗಂತ ಮಲ್ತೋನಡು ಮಾರ ಯಾನ್ ದನಿಯಾ ಈ ದನಿಯಾ ರಡ್ಡೆಟ್ ಒಂಜಿ ಗೊತ್ತಾಯ್ಜ ಎಡ್ಡಂತರ ಅಂದು ಮನ್ಪುಣವು ಮಾತ್ರ ಅಪಗಂದ ನರಮಣಿ ಜೀವನ ಎಂಚೆಪ್ಪೋಡು ಪರಿತದ ಬೋಪಣ ಚಿತ್ರ ನೀರ್ದ ಲೆಕ್ಕ ಪರಿದು ಬೋಪಣ ಕಾಕಾಜಿದ ಲೆಕ್ಕ ಪರಿದು ಬೋಪಣ ಕಾಕಾಜಿದ ಲೆಕ್ಕ ಅತ್ಯ ಪರಿತದ ಬೋಪಣ ನೀರ್ದ ಲೆಕ್ಕ ಪರಿತು ಬೋಪಣ ನೀರು ಅಲ್ಪನೆ ಅಂತುನ ಅಲ್ಪನೆ ಉಂಟು ಐನೇ ಬಂದಿನಿ ಪರಿದು ಹೋಯ್ನ ಕಾಕಾಜಿ ಅಲ್ಪನೆ ಎಪ್ಪುನ ಇಪ್ಪುಜಿ ಪರಿದು ಬೋಪುಜ ಅಂಚನೆ ಯಾಲ್ನ ಬನ್ನಿ ಗಟ್ಟಡ ಬುಟ್ಟಿನ ಚಿತ್ರ ಒಂಜಿ ಎಲ್ಲಿಯ ತುದೆತ್ತ ಎಲೆ ಐದು ಬೊಕ್ಕ ತುದಾದ ಪರಿತದು ಸುದೆತ್ತ ನೀರ್ದ ಶಿಲೆಯಾದ ಪರಿದು ಸುದಾದು ತೋಡಾದು ಸುದ ಅರಿದು ಐದು ಬೊಕ್ಕ ಸೇರ್ನ ಒಡೆಗು ಕಡಲು ಅಂಚನೆ ನರಮಣಿಯನ ಜೀವನ ಅಪ್ಪೆ ಬಂಜಿರ್ದು ಬರ್ಪಿ ಬದುಕೇರೆ ಬೋಡದು ಊರುಗು ಆಕಾಶಂ ಪತಿತತ್ವಯಂ ಯಥಾ ಗಚ್ಚತಿ ಸಾಗರಃ ಸರ್ವದೇವ ನಮಸ್ತುಭ್ಯಂ ಕೇಶವಂ ಪ್ರತಿಗಚ್ಚತಿ ಮರ್ಲ್ಯಾನ್ ಮುಲ್ ದನಿಯರಿ ಸರಿ ಸಮಾನವಾದ ಪಂಡ ಆಯ ಖಾಲಿ ಬೇಲೆದೆ ಆತುಂಡ ನಮ್ಮನೆ ಕುಲ್ಲರ ಬಿಡ್ತುವ ನಮ್ಮ ಲೆಕ್ಕಾಚಾರ ಅಂಚಾದು ಆ್ಯಂಡ್ ದಿಂಜ ಎದುರು ಮಾಡುಂಡ್ರಲ್ಲ ಗೊತ್ತಿತ್ತು ಒಂದು ನಮ್ಮ ಪುರ ಓಲೋಲು ಎಂಚೆಂಚಿನ ಓಡೋಡಿ ಕೊರ್ತಾ ಓಲೋಲು ಬರಿಯರುಂಡು ಪೂರ ಆಡಂಡು ಲೆಕ್ಕಾಚಾರ ಅಂಚಾದ ಇಜ್ಜಿಂದಂಡ ಊರು ಮೂಲಗಳು ತೋಲ್ಪಗಳು ನಾವು ಗೊತ್ತಾಡತಿ ಮಲ್ಲ ಪಂಡಂದಂಡ ಬಿಸಿರು ಅಂಚ ಅವ್ ಯಾನ್ ಪನ್ನೆ ಕಡ್ಡೆ ಅರ್ಥ ಉಂಡು ಆಕಾಶದ್ದು ತಿರ್ತುಪೂರ್ನ ನೀರು ತೋಡಾದು ಸುದಾದು ಪರಿತದೆ ತೋಡಾದು ಸುದಾದು ಪರಿತದೆ ಕಡಲಿಗೆ ಸೇರುಡು ಅಂಚನೆ ನರಮಣ್ಯನ ಜೀವನ ಅಪ್ಪೆ ಬಂಜಿಡು ಪುಟ್ಟಿನೈ ಓಲೋಲ ಬದುಕದು ಕಡೆಗೆ ಬಾಪುಡ ಓಡೇಗಿ ಪಂಚತ್ವ ಪಂಚಮಂಡ ಪಂಚಾಯತ್ ಪಂಚಾಯತಿ ಪಂಚತ್ವ ಒಂದኛ ನರಮಣ್ಯನ ಜೀವನ ಪಂಚಭೂತಡು ಆವಿರ್ಭವಾಪುಣ ಕಡೆಗೆ ಪೋಪುಣ ಒಡೆಗಿ ಪಂಚತ್ವನ ಐದುಣ ಪಂಡಂಚ ನೀರಿಡು ಬರ್ಪುಣ ಚಿತ್ನ ಜೀವ ಮಣ್ಣದ ಅಂಶೋಡು ಬರ್ಪುಣ ಜೀವ
ತೂತ್ತಂಶಡು ಬರ್ಪುನ ಜೀವ ಕಡೆಗೆ ಪೋಪುನಲ್ಲ ಅಂಚೇನೆ ಬೊಂಜ ನೀರಾದ ಪೋಪುಂಡು ಸುಟ್ಟು ಪೊತ್ತುದು ಪೋಪುಂಡು ಇಂಚ ಬುರ ಲೀನಾಪುಡು ಆಯ್ನ ನರಮಣಿಯನ ಜೀವನ ಮಲ್ಪುಣ ಚಿತ್ರ ಕರ್ಮದ ಮಿತ್ತು ಆಯ್ನ ಯೋಗ್ಯತೆ ಪನ್ಪುಣ ನಿರ್ಧಾರ ಪುಡು ದಾದನೆ ಪಣಂಬ್ಯ ದಂಡಲ್ ಕಾಡು ನಮ್ಮ ಅರ್ಧ ಆಣ ಎಂಚ ಮಲ್ತುವಿನೊಂದು ಕೇಂದ ಹಿರಿಯ ಅಕ್ಕಲ ಹಿಡಿದು ಬಂದಾಗ ಒಂಜಿ ಎಲ್ಲಿ ಇಲ್ಲ ಅಂತ ಜಾಗೆ ಇತ್ತುಂಡು ಬೊಕ್ಕಪುರ ನಮ್ಮ ಬುದ್ಧಿವಂತಿಕೆ ಆಯ್ನಿ ಈರ್ನೊಟ್ಟಿಗೆ ಯಾನ ಸೇರ್ ನಾವು ಸೂತೊಟ್ಟಿಗೆ ಗಾಲಿ ಸೇರ್ಲೆ ಕಾತ ಎಲ್ಲೇ ಇತ್ತನ ಈರ್ನಂಚಿನ ವ್ಯವಹಾರ ಮಲ್ಲೆ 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 ಒಂದು ಈರ್ ಧರ್ಮೇಂದ್ರಿ ಎನ್ನ ಪುದರೆಂಚ ಎಂಚ ನೀನೇ ಪಾಠ್ಯಕಾರ ನೀನೇ ಪಾಠ್ಯಕಾರ ಅವು ನಾನಾ ಪಾಠ್ಯಕಾರ ಅವು ನೇಲೆಮ್ಮೇರು ನಾನಂದು ಪನ್ಪುಡಕ್ಕೆ ನವ್ ಏರಿ ಅವು ನೇಲೆಮ್ಮೇರು ಅಂದ ಯಾನೈಕ್ ನೀನೆ ನಾನಲ್ಲ ನೀನೆ ಅಪ್ಪಣ್ಣ ನಿನ್ನ ಮಗೆ ಯಾನೆ ಪಾಠ್ಯಕಾರ ಯಾನ ಪಗ ಪಗ ಇಲ್ಲಲು ಬನ್ಮಣಿ ಅರೆ ಓ ಶಾಂಬಾ ಕಿತನಾ ಗೋಳಿ ಅರೇ ಅವು ಏರು ಮಾರ ಸಾಂಬ ಬುಡೇದಿಯನ್ನ ನಂಗೆ ಹುಷಾರಿದ್ದ ದಿನಾಲ ರಾತ್ರಿ ಮಾತ್ರೆ ಉಂಡು ಅಂಚ ಕೇಣ್ಣು ಉಲ್ಲ ಮಾತ್ರೆ ಮುಗಿಯು ನಾನು ಒಂಜಿ ಮಾತ್ರೆ ಪರ್ದಾಯಿ ಉಕ್ಕ ಬುಡೇದಿಲ್ಲ ತಿಂಗಣ್ಣ ಅರೇ ಓ ಸಾಂಬಾ ಕಿತ್ತನಾ ಗೋಳಿ ನಾನು ಎಲ್ಲಿಗೆ ಎತ್ತು ಗೋಳಿ ಉಂಡು ಗೋಲಿ ಬಣ್ಣ ಮಾತ್ರ ಗೋಳ ಬಂಡ ಊರುಂಟು ಖಗೋಳ ಎಂಕಲ್ಪುರ ಭಾಷೆದ ಬಗ್ಗೆ ಬಾರಿ ಬೊಡ್ಚನ್ನೇನು ಏತ್ಕಲ ಕಲ್ತದ ಓಡಿತ್ರೇನು ಒಂಜಿಲ ಕಲ್ತಿದ್ಯ ಎಂಕ್ಲ ವೈತ ಬಗ್ಗೆ ಸರ್ಚೊಮ್ಮೆ ಮಲ್ತದ ಸರ್ಚೊಮ್ಮೆ ತರ್ಜಮೆ ಅಂಚ ಅವತ್ತೆ ಮುರೈಂದ ಬೈದಿನ್ರಿ ಕೂಡ ಬೈದಿನ್ ಮುರೈನ್ ದೆಪ್ಪ ಆಯ್ತ ನಮ್ಮ ಕೂಡ ಉಂಡು ಕೂಡ ಕುಚಲತ್ತಿ ಇತ್ತೆ ಬಜ್ಜೆ ಕೂಡ ಉಂಡು ಬೈತನಂದು ಕೂಡ ಬಜ್ಜೆ ಆತನಂದು ಅಂದ ಮತ್ತೆ ದೆಪ್ಪಾಯರು ನಂಚತ್ತೆ ಏಪ ದೆಪ್ಪವನು ದೆಪ್ಪವನಂದೆ ಮಾರ ದೆಪ್ಪವನಂದ ಕುಡಿತ ಮರ್ದೂಡು ಹೊಡ್ಚ ಅಂದೆ ಮುದೆಲು ಉಡ್ಪಾಡು ಗೊಬ್ಬರ ಆಡೋಡ್ಚ ಅವು ಐಕ ಕೂಡ ಪಣಮ್ಮ ಪಣವು ಖರ್ಚಿದ್ದಿನ ಐನು ಮಾರ್ದಾನಗದ ಪಣವು ತಿಕ್ಕ ಗಂಟೆ ದೀಪ ಜರ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿದ ಹಾಗೆ ಅದು ಹೊರತ ಪಲ್ಲ ಕೊಯ್ದಾಯಿ ಬುಕ್ಕ ಸ್ವಲ್ಪ ಬಜ್ಜಿ ಬೊಕ್ಕ ಬನ್ನಿ ಅಂಚ ಎಂಕ್ಲನ ಮರಿಯಾಲೋಡು ಬಜ್ಜೆ ಆಪುನ ಬಜ್ಜೆ ಯಾವನ್ನ ಬುರ್ಸುಡು ಬಜ್ಜೆ ಆಪುನ ಕಂಗುಂಡು ಅಂತ ಮುಲ್ಪ ಐಕ್ ಇಂದೆತ್ತ ಬಜ್ಜೆ ಇದೆ ಪದದ ಐಕ್ ಮಾರ್ದು ಹುಡ್ಕೊಂಡು ಅವು ಕ್ರಮ ಅವು ಎಂಕಲ್ ಅಂಚ ಈರಿ ಎಂಕಲ್ನೇನು ಪೂರ ತೂವರ ಬರೋಚ ನಿಕಲ್ನ ಊರುಡು ಕುಕ್ಕು ಬೆಲಕಾಯಿ ಯಾವನ್ನ ಕಾಲೋಡ್ಲ ಎಂಕಲ್ನ ಅಲ್ಪ ಮಾಯನದ್ದೆನ್ನ ಬೆಲಕಾಯಿ ಬೇರ್ನ ಮಾತ ತೋಟದ ಅಲ್ಪ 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 ಮಾಯನ ನೆಜ್ಜೆ ಆಯ್ತು ಮಾಯನಲ ಅಜ್ಜಿ ಒಂದಲ್ಲ ರೆಚ್ಚೆಲಜ್ಜಿ ಅಂಡಿಜ್ಜಿ ಮೇರ್ನ ಕುಕ್ಕು ವಿದಯುರ್ದ ಅಂಡಿಜ್ಜನ ಕುಕ್ಕು ಅಂಡಿಲಜ್ಜಿ ಚೋಳಿಲಜ್ಜಿ ಪೋದ ಅಡೆಗೆ ಬಾಯಿ ಬಾಡು ಮರಕ್ಕೆ ಇಜ್ಜಿ ಚೋಳಿಂಡಿ ಬೊಕ್ಕವು ಏರ್ಲ ಕೇನ್ನಕ್ಕಲು ಉಲ್ಲೇರಿಂದ ಪಕ್ಕಡೆ ಚಂಡಿಗುಲ್ಲ ಅವನ ಅತ್ಯ ಅಂಡಿಜ್ಜನ ಕುಕ್ಕುಂಡ ಮರಲ ನಮ್ಮಡ ಒಂದು ತಾರಾಯಿ ಚೆಪ್ಪುಂಡು ಚಿಪ್ಪಿಜ್ಜಿ ಎಂಕಲ್ಲ ತಾರಾಯಿ చెప్పుడు తారాయి ನೀರು ತಾರಾಯಿ ಬುರ ಒರಿಯುವ ಮಾರೆ ಮಂಗಗ ಬುರ ದಿಂಜ ಬಂಗ ಇಜ್ಜಿ చెప్పుని ಹೊರಿ ಕೇನ ಎಲ್ಲೆಂದು ಒಟ್ರಾಸ್ ಅನ್ಪಡ ಬಜ್ಜೆ ಇದೆಪ್ಪಾರ ತೆಪ್ಪಾಡು ಅದವೇ ಅವನಿ ಮುರಣಿ ನಮ್ಮ ಅಡಿಗೆದ ಒಂಜಿ ಪೊಣ್ಣು ಸಂಬಳ ಕಮ್ಮಿ ಆಪುನು ಒಂದು ಬೇಲೆ ಬಿಡಿಯಲ್ಲ ಸಂಬಳ ಕಮ್ಮಿ ಆಪುನು ಬುಕ್ಕ ಏತು ತಿಂಗೊಳ್ದ ಸಂಬಳ ಬಾಕಿದ್ದು ನಾಯಿನ ಬೆನ್ ಪೈಲಕ ಬೆನ್ಪಂಡ ಏರುಂತು ಕೊರ್ಪುಜ ಬೆಂಚಿನ ಕೊರ್ಪುಜ ನಮ್ಮ ಯಾರಲ್ಲ ಇಲ್ಲಿ ಮುಟ್ಟ ಜೀವೊಂದು ಜರಂಚ ಏರೆಗ್ ಏತು ಜನಕ್ಕೂ ಕೊರ್ತಾರೆ ಏರೆಗ್ಲ ಕೊರ್ತೀಜಿ ಬೇಲೆ ಬಿಡ್ತು ಬೋಣ ಕೊರ್ಕ ಒಕ್ಕಡೆಲ್ಲ ಬುಡ್ದು ಬೋಣ ಕೊರ್ಪು ನೋಡಿ ಅಲ್ಲಿ ಬುಡ್ದು ಬೋದಾತು ಹಾಲ್ ಪೋತಲ್ಲ ಅಂಚನೆತೆ ಐತೆ ಕಜ್ ಮತ್ತೆ ಸರಿ ಆಪಿ ಮಲ್ಲೆ ಜಾಲ್ ಪೋವೆಲ್ದ ಎಡ್ಡೆನೆ ಅಂದು ಒಂಜ ಇಂತಿಂಗೊಲ್ದ ಸಂಬಳ ಒರಿನು ಮಾತ್ರ ಸಂಬಳ ಒರಿನ ಅಂಡ ಮುಲ್ಪ ತಿನಿಯರ ಆಪುನು ನಮ್ಮ ಜುವ ಏತಾಲ ಆಪುನು ಗೊತ್ತು ನೀರು ಅಂದ ಮಾರ ಐಕಿತ್ತ ದಾದ ಅಲ್ಪುನಿ ಯಾನ ಇತ್ತ ಕಾತೊಂದಲ್ಲ ಕಮ್ಮಿ ಸಂಬಳಗ ಎಡ್ಡೆ ಬೆನ್ಪುಣ ಅಂಚಿತ್ನ ಪೊರ್ಲು ರೂಪದ ಏರ್ಲ ಪೊಣ್ಣಿ ಜೋಕುಲು ಇತ್ತನ್ನ ಬೇಲೆ ಕೊರ್ಕ ಬರೆದ ಅಲ್ಪ ಅಲ್ಪ ಕಲ್ಲಿಡಬಾರ್ದು 9 4 5 3 7 8 1 6 3 ಅವು ಏರ್ನ ಮಾರೆ ಎನ್ನೆಂದಾಯ ಕೊರ್ಪ ನಿನ್ನೇನು ಕೊರು ಎನ್ನೇನು ಕೊರನ ದಂಡ ಎಂಕ ಕುಳ್ಳು ಸೇಯರ್ ಉಡುಪು ಜರುತ್ತಾ ಬೊಕ ಎಂಕ ಕುಳ್ಳು ಸೇಯರ್ ಅಲ್ಲಿ ಒಂದು ಎನ್ನೇನು ಕೊರ್ಪುಣ್ಣೆ ಅಂತ ಬಾತ್ತೆರ್ನ ಆರ್ಪೇರಿ ಬಾತ್ತೆರ್ನ ನಮ್ಮಡ ಹರಿ ಬೇರ್ ಬಿಡೆ ದಾರಿ ದಾರ ಹೇಳಿ ಬೇರ್ ನಿಕ್ಕೆ ಒಂದು ವಿಷಯ ಬನ್ಪೆಯಾನು ಬಸರ ಕಡೆಯಲು ಬೆನ್ನೆ ಅಸನಪ್ಪ ತೆರದಲ್ಲಿ ಅಸನಬ್ಬೆ
ಮೊಸರ ಕಡೆಯಲು ಬೆಣ್ಣೆ ಅಸನಪ್ಪ ತೆರದಲ್ಲಿ ಅಸನಪ್ಪನ್ ಅಸಲಭ್ಯತೆ ಇಸ್ಮಾಲಿ ಮರ್ಲ ನಿನ್ನಡ ಬೋದು ಅನ್ಪೆ ದನಿಕುಲೆ ಪಣ್ಣು ಒಳ್ಪಡ್ದು ಭತ್ತ ದಾಣೆ ಭತ್ತ ಏರ್ಬೋಡು என் கீழனே பார்த்தேன் ಸ್ವಾಮಿ ತೆರಿಲೆಯೇ ಎಲ್ಲ ದುನ್ನ ಬದುಕಿದ ಕತೆ என்னுடைய ತೆರಿಲೆಯಿಲ್ಲ ದುನ್ನ ಬದುಕಿದ ಗದೆ ದುನ್ನ ಬದುಕಿದ ಕತೆ ತೆರಿಲೆಗೆ ಸ್ವಾಮಿ ತೆರಿಲೆಗೆ ಬದುಕು ಮಣ್ಣಾವು ಇನಿ ಸತ್ಯ ಎನ್ನ ಬದುಕು ಮಣ್ಣಾವು ಇನಿ ಸತ್ಯ ಮೂಲು ತೆರಿಲೆ ನೇಮನಿಟ್ಟಿಡು ಬೆಂದೆ ನೇಮನಿಟ್ಟಿಡು ಬೆಲ್ದೆ ಸುಳ್ಳದ ನೀರ ಬೆನ್ನಿದ ಬೇಲೆಗೆ ಹಾಡುಗೆ ಸ್ವಾಮಿ ತೆರಿಲೆಯಲ್ಲ ದುನ್ನ ಬದುಕದ ಕತೆ ಮಣ್ಣಾವು ಇನಿ ಸತ್ಯ ಮೂಲು ಕೂಲಿಲ್ಲಂದು ಪೀರದ ವಿತ್ತಿದೆಲ್ಲ ಕೊಂಡು ಅಲ್ಲಿ ಪೋಡಿತೋನು ದೆಕ್ಕೊಡಿ ಅಂತ ಬೆಂದಿರು ದೆಕ್ಕುನ ಬೆಂದಿರು ದೆಕ್ಕುನ ದೆಕ್ಕರಂಜಿನ ಮಾತೆ ಬೆಂದಿರ ಎನ್ನ ಕೂಲಿ ಅಂತ ಬೆಂದಿರು ಗೊಂಜಿ ಪಾಡು ನೋಡತ್ತೆ ಕಪ್ಪ ಕಪ್ಪ ಇನ್ನು ನುರ್ತಿಯರೆ ಪಾಡ್ದು ಬಿಡೋಡು ಮಧ್ಯಾಹ್ನ ಊರ್ತೋಡು ಹೆಂಚಿನ ಮಾರೆ ಕಲು ಕರಿಯಟ ಪೂರ ಖರ್ಚಿಡು ಗೊತ್ತುಂಡ ಸ್ವಾಮಿ ಓ ಹೇಳು ಪೆಣ್ಣೆ ಹೀರಿಗೆ ಕಾಕಜೋರಿ ಇರುಂದ ಪೆಣ್ಣೆ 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 ಎಣ್ಣೆ ಮಂಡ ಪೆಣ್ಣೆ ಮಂಡ ಹೆಣ್ಣೆ ಎಣ್ಣೆ ಎಣ್ಣೆ ಓ ಎಣ್ಣೆ ಎಣ್ಣೆ ಅವು ಬೇತ ಎಣ್ಣೆ ಆ ಎಣ್ಣೆ ಎಣ್ಣೆ ದನಿಕುಲೆ ಕುಲೆಗೆ ಕುಲೇನ್ ಮಂಡಿ ಇರೇನಿ ಕೂಲಿ ತುದ್ದೆ ಬಂಡ ನಾವು ಕುಲೆ ಹಂಚತ್ ಮುಜಿ ಗೌರವಡು ದನಿಕುಲೆ ಭಾವನೆ ಭಾವನೆ ಎಡ್ಡುಂಡಲ್ಲ ಎಂದು ಎನ್ನ ಜೀವನದ ಕಥೆನ ಯಾನ ದಾದ ಅಂತ ಪನ್ಪುನ್ ಎಂಚಿನ ಉಂಡ ಐನೇಪ್ಪನ ಜೀವನದ ಕಥೆನ ದಾದಾರಡು ಪನ್ಪುನ್ ದಾದಾರಜ್ ಪನ್ಪುಣ ಅಸ್ತು ಮುಳುಂಡು ಪನ್ಪುಣ ಮರ್ಲ ದಾದ ಅಂದ ಪನ್ಪುಣ ಎನ್ನ ಜೀವನದ ವ್ಯತ್ಯನ ಯಾನ್ ಇಂಚ ಪನೋಡು ಒಂದು ಗೊತ್ತಾ ಒಂದು ಎಂಚ ಉಂಡು ಅಂಚನೆ ಪಣತ್ತ ಸ್ವಾಮಿ ಓ ಒಂದು ಓ ಎನ್ನ ಜೀವನ ತುಣ್ಣ ಅದು ಪೋತು ನೆಂಕು ಜೀವನಿ ಜೀವ ದುನ್ನಾಂಡ ಐಕೆ ಕೊದಿಪ್ಪ ನೀರಿಗೆ ತಿಗತ್ತನೆ ಪಾಡ್ದು ಒಂಜಿ ಲಿಂಬೆದ ಪುಲಿ ಪುಂಟು ದಿನಾಲ ರಾತ್ರಿ ಜೆಪ್ಪುನಗ ಪರಡು ಅಪಗ ಚರ್ಬಿ ಮಾತ ಕರವು ಇದು ಜುವದಲ್ಲ ಉಂಡು ಉಬ್ಬಲ್ಲಿದ ಎರ್ಮೆದ ಲೆಕ್ಕ ನಿನ್ನ ಕೆಬಿತ್ತಗಂಡೇ ಬಿಡುವೆ ಗೊತ್ತುಂಡ ಉಬ್ಬಲ್ಲಿ ಧರ್ಮೆ ದುನ್ನಾ ಪುಂಡ್ಗೆ ಉಬ್ಬಲ್ಲಿ ಧರ್ಮೆದ ಲೆಕ್ಕ ಉಂಡೆ ಬೊಕ
ಅಂಚತ್ತಿ ಪೊಣ್ಣು ಜೋಕುಲು ಒಂಚೂರು ಪುಡಿಕೆನೆ ಅನ್ನಕ ಅಂಚೆನವು ಅವು ಅಂಚತ್ತು ಪನ್ಯ ಇಂಕ ಜೀವನ ದುಣ್ಣಾತುಂಡು ಪಂಡ ಆತ ಬೇಜಾರಾದ ದುಣ್ಣ ಆವು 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 ಜೀವನ ದುಣ್ಣಾವು ಆವು ಅಂದು ಜೀವನ್ ದುನ್ನಾತಿ ಜೀವನ್ ದುನ್ನಾತನ ಅತ್ತ ಮಾರ್ಯ ಜೀವನ ದುನ್ನಾತಂಡೆ ಜೀವನೇ ದುನ್ನಾತಂದೆ ಜೀವನೇ ದುನ್ನಾತಂಡೆ ಮಾತಾ ಇಲ್ಲಡ್ಲ ಪೋದು ಬೇಲೆ ಕೆನ್ನು ನ್ಯಾನ್ ಮಾತಾಜಿ ಮಾತಾಜಿ ಅತ್ತಿ ಏರ್ ಮಾತಾಜಿ ಏರ್ ಮಾರ್ಯ ಮಾತಾಜಿ ಮಾತಾ ಇಲ್ಲಲು ಬೇಲೆ ಕೇಂದ್ರ ಪೋಪು ನ್ಯಾನ್ ಕೇಂದ್ರ ಪೋಯ ಇಲ್ಲದ ಬಾಕಿಲಿಗೆ ಪೋನಾಗ ಬಾಕಿಲ್ ಬೇರೆ ಅಂಚತ್ತು ಬೊಕ್ಕ ಮಾತಿಲ್ಲ ತೂಪೇರು ಬಾಕಿಲ್ ಇಲ್ಲಿ ಹಾಕೊಂಡ ಅಂಚತ್ ಆರ್ದ ಹೆಚ್ಚ ಮಾತೇರು ಆಯ್ ಬುಡು ಆಯ್ ನಾನಾ ಪಾಟೇಕರ್ನ ಮಿಗ್ಗಿ ನೀನೇ ಪಾಟೆ ಆ ಪೊರ್ತುಡು ಇಲ್ಲದ ಯಜಮಾನಿ ಬರ್ಪೇರು ಬತ್ತದ ಏನನ್ನ ತುದು ದಾದ ಬೋಡಮ್ಮ ಕೇನ್ವೀರು ಅಮ್ಮ ಅಂದು ಅಂದು ಛೇ ಆಯ್ನ ಕಣ್ಣು ಪುಡಾದು ಫಾರಂ ಒಂದು ಅಮ್ಮನ ಒಂದು ಅಮ್ಮ ಒಂದು ಅಮ್ಮನ ಅಮ್ಮ ಅಮ್ಮ ನಾನು ಪನೇರ ಒಂದು ಅಮ್ಮ ತುಂದು ಅಕ್ಕ ಸೊಮ್ಮ ದೇವೇರೆ ಮರೆ ಅಮ್ಮ ನೆಟ್ಟಲ್ಲ ಬಗಲ್ ಬಾಳ ಅಂದೆಂಜಿ ಅದಲ್ಲ ದಾದ ಬೋಡೊಂದಿಗೆ ಎನ್ನಗೆ ಆನುಂಜೆ ವಿಷಯ ಪನ್ಪುಂಡು ಆದ ಪಂಡ ಇಂಕ ಬೇಲೆ ಮಲ್ಪೊಡು ಪನ್ಪನ ಆಸೆ ಆವೊಂದು ಇಂಕೊಂಜಿ ಬೇಲೆ ಕೊರಡೊಂದು ಕೇನುವೆ ಅಯ್ಯೋ ಈ ಸಂಭಾಷಣೆ ನಮ್ಮ ಈ ಶುದ್ಧ ಸಂಭಾಷಣೆ ಸಂಭಾಷಣೆ ಯಾನೊಂಜಿ ಪನುಡ ಶುದ್ಧ ಸಂಭಾಷಣೆ ಈರಿಡ ಬತ್ತದ ಕೆಂಡ ಎಂಚವು ಒಂಜಿ ಮದಿಮೆ ಆವುಡು ಮದಿಮೆ ನಡುವೆ ತನ್ನಾತಿಗೆ ಅವು ಮತ್ತ ಪ್ರಕ್ರಿಯೆಲು ನಡತಂ ಪೋಪು ಜನ ಒಂಜಿ ಬಾಲೆ ಆವೋಡು ಬಾಲೆ ಕೊರಡು ಬಾಲೆ ಅವಳೊಂದು ಪನ್ಯತ್ ಶುದ್ಧ ಸಂಭಾಷಣೆ ಓ ಮರ್ಲ ಬೇಲೆಗೆ ಬತ್ತನಾಳೆ ಬಾಳೆ ಮಲ್ತು ಬಾಡಿ ಬೇಲೆನಾ ಓ ಬೇಲೆ ಅಂದು ಅಲ್ಲೇನೊಂಜಿ ಮೋನೆ ತೂನಕ ಅಯ್ನೊಂಜಿ ಬೇಲೆ ಬೋಡು ಬೇಲೆ ಕೊರಡು ಬಂದ್ಬಿಡು ಎಂಕೊಂಜಿ ನಂದ ಜಾಗಿ ಅತಿನವ್ಯ ರಸಕಾವ್ಯ ಮಧುರ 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 ಈ ಸಂಭಾಷಣೆ ನಮ್ಮ ಈ ಸ್ನೇಹ ಸಂಭಾಷಣೆ ಅತಿರಹ್ಯ ರಸಕಾವ್ಯ ಮಧುರ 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 ಪುಣ್ಯ ನಿನ್ನ ಕಣ ನೀರ್ದ ಕಥರಿ ಕೇಳ್ದಾಗ ತಾತಾಡಿ ಸ್ವಾಮಿ ಉಲ್ಪಡ್ದು ಉಂಚ ಹಾಲ್ನ ಬೀರಾವುಡು ಹೋಂಗುವ ಇಂಜುವೇಳ ಮರ್ಯಾದೆ ಬಾಡು ಒಂಜಿ ನಮ್ಮ ಇಲ್ಲಡೆ ಬೇಲಗೇನೊಂದು ಬತ್ತನ ಪೊಣ್ಣು ನಮ್ಮ ಇಲ್ಲಡೆ ಬತ್ತನ ಪೊಣ್ಣು ನಮ್ಮ ಪೊಣ್ಣ ಲೆಕ್ಕ ಯಾನೀರಿ ಯಾನೀರಿ ಈ ಲೆಕ್ಕಾಚಾರ ಲೆಕ್ಕಾಚಾರ ಏರ್ನ ಮತ್ತೆ ಲೆಕ್ಕಾಚಾರ ಮಾತೇರ್ನ ಬೇಲೆ ದಾಖಲೆ ಲೆಕ್ಕಾಚಾರ ಏರ್ಡಪ್ಪನೆ ನಿನ್ನಡ ಅಂದ ಅಂದು ಅಪಕಾಂಡ ಬೇಲೆ ದಾಖಲೆ ಲೆಕ್ಕಾಚಾರ ಪುಣ್ಣ ಸುರುಕು ನಿಖಲ್ನ ಕಾಯ್ತಾಡೆ ದನಿ ನಕಲ್ನ ಕಾಯ್ತಾಡೆ ಬರೋಡು ತುಂಬು ಬೇಲೆ ದಾಖಲೆ ಕೇನುನ ಎಣ್ಣೆ ಕತ್ತನ ಕಾಯ್ತಾಡೆ ಬರೋಡು ಓಹೋ ಗೊತ್ತಾನಂತ ಬೊಕ್ಕ ಅಂದ ಹಾ ಅಂದಮೆ ದನೆ ಸಂಬಳ ಕೊರ್ಪುನಿ ಏರು ಮೂಲು ಸಂಬಳ ಈರು ಕೊರಂಡಲ್ಲ ಅಕ್ಲೆ ಕೊರ್ಪು ನೀರು ಕಾಯ್ಟಿ ಅಕ್ಲೆ ಕೊರ್ಪುನ ಈ ನಾನ್ಲ ನಿಕ್ಕ ಕೊರ್ಪುನೆ ಅನ್ನತ್ತ ಅಕ್ಲೆಗೆ ಕೈಟ್ ಕೊಣದು ಕೊರ್ಪುನೆ ಏರು ನಿನ್ನ ಕೈಟು ಕೊರ್ಪುನಿ ಏರು ಈರಿಯನ್ನ ಕೈಟ್ ಕೊರ್ಪರು ಯಾನ ಅಕಲ್ನ ಕೈಟ್ ಕೊಣದು ಕೊರ್ಪುನಿ ಯಾನತ್ತ ಸುರುಕು ನಿನ್ನ ಕೈಟು ಯಾನ್ ಕೊರಚ ಈರು ಕೊರಂಡಲ್ಲ ಅಕ್ಲಿಗೆ ಏರು ಕೊರ್ಪುನು ಅವು ಯಾನೇ ಕೈಟು ಕೊರ್ಲೆಕ್ಕ ಈಗ ನಿನ್ನ ನೋಟಲ್ಲಿ ಮರ್ಯಾದೆ ಕೊಡ್ತೀನಿ ಬೊಕ ಈ ನಡುಟು ಬರ್ತದೆ ಈ ಐತೆ ಪಾಲ್ ಮಾಡಿ ತಾಂಡಲ್ಲ ಒಂಜಿ ವರ್ಷ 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 ಯಾನು ದನಿಕಲೆ ಪುಣ್ಯ ಏರ್ಲೆ ಇಂಕ ಬೇಲೆ ಕೊರ್ಪು ಚೀರು ತೂನಗ ಬೇಲೆ ಬೊಡ್ಚಿ ಬೊಡ್ಚಿ ಈಗಿನಂತೂ ನಗ ಬೇಲೆ ಮಲ್ಪನ ಜೀವದಲ್ಲೇ ಕೈ ಜಿ ಪೋಲ ಅಂತ ಏರ್ ಬಣ್ಣ ಈ ಬೆನ್ಪುಜ ಅಂದು ಮಾತಿರ್ಲ ಪನ್ಪೇರು ಒಂದು ಬೆನ್ಪುನ ಜೀವ ಅಲ್ಲಿ ಏರಿದಾಯ್ತಂದು ನಂಗೆ ಗೊತ್ತುದ್ದಿ ಹಾಲು ಬತ್ತದ ಸುರೂಟೆ ಇಂಚ ರಡ್ಡೆ ಸಾರ್ತಿ ಇಂಚ ಬುಂಚಿ ಒಟ್ಟಿಗೆ ಈರು ñೆಂಗೆ ಪಣ್ಣು ಪೋವೊಡ್ಚಿ ಈರೆಗ್ ದುಂಬೆ ಒಂಜಿ ಚೂರು ರಸಿಕತೆ ಎಚ್ಚ ಈರೆ ಗೊತ್ತು ಪೊಕ್ಕಡೆ ಬೊಚ್ಚಿ ದನಿಕುಲೆ ಸಂಶಯ ಅನ್ನ ಪನ್ಪಣ ಓಲು ಪೋಂಡಲ ಉಂಡು ಇನಿ ಕೋಡೆತ್ತು ರಾಮಾಯಣಡು
ಆನಿ ರಾಮದೇವರ ನಡೆಗೆ ವಿಭೀಷಣೆ ಬಂದಾಗ ರಾಮದೇವರ ಸಂಶಯ ಪಡೆತುಂಡ ಇನಿಕ್ ರಾಮಾಯಣನಕ್ಕೆ ಓದರ ಸಿಕ್ಕದು ಒಂದು ಗೊತ್ತಾಗತ್ತ ಮಹಾಭಾರತೋಡು ಆನಿ ಗಂಗೆನ ಅತ ಸತ್ಯವತಿನ ತೂದು ಬಂದಾಗ ಭೀಷ್ಮಾಚಾರ್ಯರು ಅಮ್ಮೆರ್ನ ಬಗ್ಗೆ ಸಂಶಯ ಪಡೆತುಂಡ ನಮಕ್ ಓದರೆ ಮಹಾಭಾರತ ತಿಕ್ಕುದು ಒಂದು ಗೊತ್ತುಂಟ ಭಗವದ್ಗೀತೆಡಿ ಆನಿ ಅರ್ಜುನೆಲ ಕೃಷ್ಣೆಲ ಪೋಣಾಗ ಕೃಷ್ಣದೇವರಿಗೆ ಅರ್ಜುನನ ಬಗ್ಗೆ ಸಂಶಯ ಬರ್ತದು ನಂದ ಇನಿ ನಮಕ್ ಭಗವದ್ಗೀತೆ ತಿಕ್ಕದು ಅಂದು ಅಲೆನ ಬಗ್ಗೆ ಸಂಶಯ ಪಡೆಂಡ ಎಲ್ಲ ನಮಕ್ ಇಲ್ಲಡೆ ಬೇಲೆಗೆ ಜನ ದಿಕ್ಕಂಡು ಗೊತ್ತುಂಡ ಮರಲ ದಿಕ್ಕು ಪಕ್ಕಡೆ ಅರ್ಥ ಅರ್ಥದ್ದನ್ನು ಈತ್ ಪಾತೇನು ಅಪಡ ಹಿರಿಂಕ ಬೇಲೆ ಕೊರ್ಪರತೆ ನಿಕ್ಕ ಕೊರಣ್ಣ ಬೇಲೆ ದಾಯ ನಿಕ್ಕ ದಾದ ಬೋರ್ಡ್ ದನಿಕುಲ ಈರಾಳಿಗೆ ಬೇಲೆ ಕೊರ್ಲಿ ಅಂಡ ಇಲ್ಲದ ಉಳ ಇದ್ದ ಬೇಲೆ ಉಳ ಬೊಡ್ಚಿ ಇಲ್ಲದ ಅವಳ ಇದ ಅಲ್ಲಿಗೆ ಬೇಲೆ ಕೊರ್ಕ ಈರಿಗೆ ಆತೊಂದು ಬೇಲೆ ಕೊರ್ಕ ಓಳು ಗೊತ್ತನೆ ನಮ್ಮ ಅಲ್ಪ ತೋಟದ ಬರೀಟ್ ಮತ್ತ ಅವೇ ಕಲ್ಲು ಮತ್ತ ಅಲ್ಪ ಕಟ್ಟುನ ಅಲ್ಪ ಬೇಲೆ ಒಂದುಂಡತೆ ಅಲ್ಪ ಎಂತೂ ಬರೆದು ಬಾರ್ದಂಡೆ ಕೆಲಸಕ್ಕೆ ಜನ ಬೇಕು ಕಾಮ ಪ್ರಗತಿಯಲ್ಲಿದೆ ಅಂತ ಬರೆದು ಬಾರ್ದ ನಮ್ಮ ಅಯ್ಯೋ ದೇ ಬೇರೆ ಎಂಜಿನ ಬರೆದು ಬಾರ್ದಂಡೆ ಕಾಮ ಪ್ರಗತಿಯಲ್ಲಿದೆ ಅಯ್ಯೋ ಕಾಮ ಪ್ರಗತಿಯಲ್ಲಿ ಉಂಟೊಂದು ಹತ್ತು ಮಾರ ಕಾಮಗಾರಿ ಪ್ರಗತಿಯಲ್ಲಿ ಉಂಟೊಂದು ಬರೆತ್ತನಲ್ಪ ಗಾರಿ ಹೊಡಿ ಉಂಡು ಐನೇರ ಮೂಜಿಕಾಸ್ತ ಪಾದಚಾರಿ ಬತೋತಿ ಆ ಗಾರಿ ಪೋಯ್ನಕ್ಕೆ ಕಾಮ ಪ್ರಗತಿಯಲ್ಲಿದೆ ಅಲ್ಪ ಎಂತ ಬೇಲೆ ಪುರ ಆಪುಜಿ ಕಲ್ಲು ಪುರ ತುಂಬೋಡತ್ತೆ ಅಯ್ಯೋ ಏನದು ಸಾಧ್ಯ ಇಜ್ಜಿ ಸ್ವಾಮಿ ಈ ಕಳ್ಳು ತುಂಬೋಡ್ಚಿ ಮಣ್ಣು ತುಂಬೋಡ್ಚಿ ಇಡೀ ಎನ್ನ ಪೂರ ಇಲ್ಲದವಳ ಇದ ಸಂಪೂರ್ಣ ಹೊಣೆಗಾರಿಕೆ ಅಪ್ಪಣ್ಣ ಎನ್ನ ಪಾಲದ ದೇವೇರಿ ಹೊಡ್ಚಿಂದ ಬಂದ್ರೆ ಈ ನಿನ್ನಮ್ಮ ಕೊಡಬೇಡ ಕೊಟ್ಟರೆ ನೀ ಕೆಟ್ಟೆ ಇಂಬಿ ಜಮದಾಗ ನೀನು ಬುರ್ದು ಬೋನಾಗ ಇಂದು ಕೋಪ ಬಲ್ನೇಕ ಬಿಟ್ಟರೆ ಕೆಟ್ಟ ಕೋಪೆ ಮುನಿ ಮುಚ್ಚಿ ಬಾಯ್ ದನಿಕುಲೆ ಮುಚ್ಚಿ ಬಾ ಬುದಿಪೆ ಅದು ಬೇಲೆದಲ್ಲ ಇಂಚ ಮಾತ ಸೀರೆ ತುತ್ತೊಂದು ಅನರ್ಕಲಿ ಬತ್ತಲೆಗ ಬರ್ಪಾಲ ಅವು ಸಂಸ್ಕಾರ ಹೆಚ್ಚಿನ ಸಂಸ್ಕಾರ ಕೆಬಿಟ್ಟು ತುಳಿ ಕೆಬಿಟ್ಟು ಕೋರಿ ಮುಚ್ಚಿನ ಕುರುವೆ ಎಣ್ಣೆ ಕಲ್ ತೊಂಬತ್ತಲೆ ನಮ್ಮೊಂಜಿ ತುಳುನಾಡದ ಪಣ್ಣನ ಸಂಸ್ಕಾರ ಸಂತೆದ ಒಂದು ಬಂಗಾರದ ಬಂಗಾರದ ಅತ್ತಪ್ಪ ತೂಲೆ ಸಂತೆದ ಅಯ್ಯೋ ಅಲ್ಲ ಮನಸ್ಸು ಬಂಗಾರ ಮನಸ್ಸು ಬಂಗಾರ ಅದಪ್ಪು ಬೇಲೆಗೆ ಬರ್ಪನ ಪೊನ್ನುಳು ಇಂಚ ಮಾತ ತುಲೆ ಆ ಉಬ್ಬು ಮಾತ ತುಳಿ ಐನ ಆ ನೂಲು ನುಕೊಳೋದು ಇಂಚ ಇಂಚ ತರಕ ಪರಕ ತುಂಡು ಮಲ್ಪ ಅದು ಇಂಚ ಮಲ್ಪ ಒಂದು ಬೈದ ತುಳಿ ಕೈಕಾರ ಮಾತ ತುಳಿ ರೋಮನ್ ಮತ ಪರ್ಕ ಪರ್ಕ ದೆಪ್ಪದ ಮತ್ತೆ ಇಂಚ ಮತ ಬಂದಿ ಆಯ್ತಾ ಒಂಜಿ ಸಂಸೆ ಪಣ್ಣು ಜೋಕುಲ್ನ ಬಗ್ಗೆ ಇನಿ ಕೋಡೆತ್ತು ಸಂಶಯ ಒಂದು ತಳ ತಳ ಸತ್ತಿ ಮಾರೆ ತಲತಾಂದ್ರ ಅಂತ ತಲಕಾಲ ಡೇರುಲ್ಲಿ ತಲಕಾಲದ ತಳ ತಲಾಂತರಡು ತಲಕ ಹಿಂದೆ ಇರು ದನಿಕುಲ ಬೇಲೆ ಕೊರೊಡ್ಚಿ ಬೊಡ್ಚಿ ಯಾನ್ ಕೊರ್ಪೆ ಎನ್ನ ಇಲ್ಲು ಎನ್ನ ಆಸ್ತಿ ಎನ್ನ ಬದುಕು ಮೂಜಿಕಾಸ್ತೆ ಮಣಿಪಂದಗಳು ಪೋ ಓಲ್ ಬೇಲೆ ಅಲ್ಪಡು ಒಲ್ಪ ಕುಲ್ಲೋಡಿ ಎಂಕ ಇಲ್ಲಲ್ಲ ಇಜ್ಜಿ ಕುಲ್ಲಿಯರ ನಿಕ್ಕ ಇಲ್ಲದಾಯಿ ಬುಕ ಎನ್ನ ಇಲ್ಲಿಜ್ಜ ಈತ ಮಲ್ಲ ಇಲ್ಲಡಿ ಈತ ಮಲ್ಲ ಇಲ್ಲಲ್ಲ ಈ ಓಲ್ ಜಿಪ್ಪು ನಾನು ದಾಯ ಮಂಡೆ ಚಾಲ್ಪ ಎನ್ನ ಅಂತ ಪುರಟ್ಟು ಜಪ್ಪು ಅವಲೇ ದನಿಕುಲೆ ಓ ಇರಗಾಂಡ ಪ್ರಾಯಾಂಡು ಇರ್ನ ಜೋಕುಲು ಸನ್ನಿಲ ಬಾಬೆಲ ಅಕ್ಲೊಲ್ಲ ತುಯ್ಯಂಡ ಎಂಚಾವು ಇರ್ನ ಮಗಳು ಇಸ ತೂಂಡ ಇಸಕೊರೆಯಲ ಅಕ್ಕಳು ಮೂಳಿಗೆ ಬೊಕ ಕಡೆಕ್ಲಾಯಿ ಒಟ್ಟು ಗುತ್ತುದ್ಲ ಪಾಟೆಕರ್ ಪಂಡಿಜೇನ್ ಪನ್ನೆರೆಲ್ಲ ಅರೆ ಓ ಶಾಂಬಾ ಕಿತ್ನಾ ಗೋಲಿ ಅರೆ ಈಗ ಅದು ಸಾಂಬಾಡಿಗೇನೆ ಎನ್ನಡೆಂಜನ್ಗೆ ಎನ್ನ ಜೋಕಲ್ ಬತ್ತಿಗೆ ಎನ್ನ ಜೋಕಲೆಗೆ ಮೂಜಿ ಜನಕ್ಲ ಬಡ ಇನ್ನ ಆಸ್ತಿ ಪಾಲ್ ಮಲ್ತೀತೆ ಅಮ್ಮೇರ ಸ್ವಾತಂತ್ರ್ಯಕ್ಕೆ ಜೋಕುಲ ಅಡ್ಡ ಬರ್ರೆ ಅಲ್ಲಿ ಒಂಜಿ ಪೊಂಡನ ಕಣನೀರ್ದ ಪ್ರಶ್ನೆಯ ಅಯ್ಯೋ ಅಲ್ಲ ಬದುಕಿ ಕಣನೀರಿನ ಕೈ ದೆಕ್ಕೊಂದಿಲ್ಲ ಓಳು ಕೈ ದೆಕ್ಕುನ್ ತುಲೆ ಅಲ್ನ ಕೈ ತುನಗನೆ ಗೊತ್ತಾ ದೆಕ್ಕನ್ನ ಕೈಯವು ಈ ದಾಳ ಪೋಡಿ వచ్చి ಎನ್ನ ಪೂರ ನಿನ್ನವೇ ಎನ್ನ ಓ ಮತ್ತು ಎನ್ನ ಪೂರ ಅಂದ್ಮಂಡೆ ಎನ್ನ ಸಂಬಳ ನಾಲೆಗೆ ಕೊರಪು ಜರುತ್ತೆ ಲೆಕ್ಕಾಚಾರ ಪೂರ ಈ ಲೆಕ್ಕಾಚಾರ ನಮ್ಮ ಊರು ನಮ್ಮ ಊರು ತೊಂಡತೆ ನಮ್ಮ ಊರ್ದ ನಮ್ಮ ಇಲ್ಲದೊಡದ ಲೆಕ್ಕಾಚಾರ ಬುಕ್ಕೂರಿ ಗೊತ್ತಾಯಿರೆ ಅಲ್ಲಿ ಇತ್ತದ ಸಮಾಜ ಎಡ್ಡೆಜ್ಜಿ ಸಮಾಜ ಎಡ್ಡೆಜ್ಜಿ ನಾನು ವಿಜ್ಞಾನದ ತೊಂಬೆ ಪಾಠಕರ ಕುಳ್ಳು ಮಾರ್ಲ
ಇದಾಳ ಪೋಡಿ ಹೊಚ್ಚಿ ಅವ ದಯಪಂಡ ಒಂಜಿ ಇಲ್ಲಾಲು ಪೊನ್ನಿತ್ತೊಲ್ನಾಂಡ ಆ ಇಲ್ಲು ಎಡ್ಡ ಪುಣಿಗೆ ಅಂಚಾದು ಈ ದಾಳ ಪೋಡಿ ಹೊಚ್ಚಿ ಒಂದು ಬೇತೇರ್ನಲ ಇಲ್ಲತ್ತು ಒಂದು ನಿನ್ನನೇ ಇಲ್ಲ ಯಾರು ದಾದಪುರ ಬೇಲೆ ಅಲ್ಕೊಡು ನಿಕ್ ಮನಸಾಯಿನ ಬೇಲೆ ಮಲ್ ದನಿಕ್ಲೆ ಏರಿ ಹೇಮ ಮಾಲಿನಿಗೆ ದ್ರೋಹ ಮಲ್ತ್ಲೆ ಕಾಪುಜಿ ಏಮ ಮಾಲಿನ ಸೀರೆ ಉಂಡು ಬೋಡುಂದಂಡ ತುತ್ತೋನು ದನಿಕ್ಲೆ ಕಾಯಿ ಪಾಟೆಕಾರ ಇತ್ತದಲ್ಲ ಪಂಡಿಜೇನ್ ಬಣ್ಣ ಇರತ್ತೆ ವಾ ಪಾಟೆಗಾರೆ ಇನಿಡ್ಸು ಬೊಕ್ಕ ಈ ಇಲ್ಲದ ಮಟ್ಟಿಗೆಲ್ಲ ಬರ್ತಿ ಬೊಕ್ಕ ನಿನ್ನ ಕನ್ನಡೊಂಜೆ ಒಂಜಿ ಬೊಟ್ಟ ನೀರು ಬರ್ರ ಬಳ್ಳಿ ಒಂಜಿ ವೇಳೆ ನೀರು ಬರ್ಪುಂಡಲ ಎನ್ನ ಆಯ್ತಾ ಕನ್ನಡೇ ಬರುಡು ಅದಕ್ಕೆ? ನಿನ್ನ ಕನ್ನಡ ಬರಿಯರ ಬಲ್ಲಿ ಆಯ್ತು ನಿಕ್ಕ ಬೇಲೆಗಿಂದ ಪೋಡಿ ಹೊಚ್ಚಿ ನಿಕ್ಕ ಅಟಿಲ್ದ ಪೂರ ನಿಕ್ ಅಕ್ಕಿಂದ ಬೇಲೆ ಕಟಿಲ್ದ ಮಾತಾಲೆ ಕಣ್ಣ ಮುಚ್ಚೂರ್ದ ಮುಚ್ಚುರ್ದ ನಿನ್ನ ಪೊಪ್ಪಾಗ ಮರಲ ಕಟಿಲ್ದ ಅಂದೇರು ಬನ್ನಿ ಅಟಿಲ್ದ ಕೋಣೆನೆ ನಿಕ್ ಎಂಚಿನ ಪುರ ಬೋಡು ಯಾನ್ ಪೂರ ಮಲ್ತು ಮಾಡ್ಬೇರೆ ಎಂಚಿನ ಮಾತ ಇಲ್ಲದ ಕಜಿಪುಗ ನುಪ್ಪುಗ ಸಾಮಾನು ಬೋಡುಂದು ಆಡ ಒಂಜಿ ಚೀಟ್ ಬರೆದು ಕೊರಿಯನ್ನ ಅಂದು ಆಯ ಆಪುಜಿ ಬಂಡೆನ ಅಪ್ಪಗ ಏನಡ ಬತ್ತ ಪನೋಡು ಆಯನ ಗೆಬ್ಬುದಿ ಇದು ತರ್ಪಡ ಬೇನು ಎಂಕ್ ಒಂಜಿ ಬಾರಿ ಒಂಜಿ ಮನಸ್ಸಾತನು ಏಮ ಮಾಲಿನಿ ಇಪ್ಪಳಗ ಆ ಒಂಜಿ ಲಾಂಬುದ ಒಂಜಿ ಅವನಿ ಕಾಯ್ತದ ಒಂಜಿ ಕೊರಂತೊಳವು ಅವನಿ ಪೂರ ಬೇಯ್ತದಲ್ಲ ಒಂಚೂರು ಪುಳಿ ಮುಂಚಿ ಪೊಡಿ ಬಿರ್ಕದು ಅವನಿ ಲಾಯಕ ಅವಂತಳವು ಅಂದ್ ಎಂಕ್ ಮಲ್ಪರ ಬರ್ಪು ಜೊತೆ ಈರ್ ಪಂದುಕೊಂಡ ಮಲ್ಪೇನೆ ಈ ಒಂಜಿ ಅರ್ಧ ಯಾನ್ ಬಂಡದ ಕೊರ್ಪೆ ದಯೆ ಹೆಂಗ್ ಗೊತ್ತುಂಡು ದನಿಯರು ಈರಿ ಬಗ ಈ ನಾನು ಸಾವನ ಪಡೆದು ಓರ್ಪುನಿ ಲಾಂಬುಗ ಪೊಡಿ ಪಾಟ್ನಂಚ ಅಂದ್ ಪಂಡದು ಕೊರ್ಪೆ ಎನ್ನ ಪಾಲದ ಸ್ವಾಮಿ ಅಪಗಂದಾಂಡ ನಮ್ಮಪ್ಪ ಕಶಾಲೆನು ಸೇರಿಡುಗ ಈ ಸಂಭಾಷಣೆ ನಮ್ಮ ಈ ಸ್ನೇಹ ಸಂಭಾಷಣೆ ಅತಿನೋ ರಸಕಾವಿ ಮಧುರ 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 ಎಂಚಿನ ಒಂಜಿ ದನಿ ಮಾರಿ ಚೆಕ್ ನೃತ್ಯ ಏಸಿಗೆ ಆಪುನಂದು ಇದೆಂತ ಜೋಕ್ಲೆ ಗೊತ್ತಾ ನಾಯೇ ಪಾಟೆಕಾರ ಇತ್ತದಿಲ್ಲ ಪಂಡಿಗೆ ನಾಪುನ ಅಂತೋಜುನು ಮಾಡಿ ಅತ್ತ ಆಜನಂತ ಅವಸ್ಥೆ ತುರಿ ಏರಿ ತೇರ್ಗೆ ಬೋಯ್ಲಕ ಬೋಪುಂದುಲೆ ದುಂಬು ಬೋಪುನು ತಿರಾರ್ಪುನು ದುಂಬು ಬೋಪುನು ಆಜನಕ ಆ ಪೊಣ್ಣನ್ನು ತೂನಗೊಂಡತೆ ಈ ಒಂಜಿ 25 ದಿನ ಉಣಂದನಾಗಿ ನುಪ್ಪು ತೂಲಕಂದು ಬೇಲೆಗೆ ಪೊಣ್ಣಾಳು ಅತ್ತೆ ಅಲ್ಲ ಸುರ್ಪತು ಯಾರ ಮೋನೆ ತೂನಗನೇ ದೈತನ ಒಂಜಿ ಲೆಕ್ಕೊಡ್ ತೆಚ್ಚ ಉರ್ದೊಂದು ಮತ ಅವು ಮತ್ತೆ ಪೊರ್ಲಿತ್ತಿ ಮಂಡೆ ಮತ್ತೆ ತಿಕ್ಕಲ್ಲೆಕ್ಕ ಈ ಜನಕ್ಕೆ ಅಂದಾಜ ಆಪುಜಿ ಮಲ್ಲೆಜ್ ಬಣ್ಣಗ ನಾಯಿದೆ ಲೆಕ್ಕ ಕುಳ್ಳು ಅನ್ ಮನಿ ಪಂದೆ ಕುಳ್ಳು ಗೊತ್ತಾವು ಮಕ್ಕಳಿಗೆ ಅಯ್ಯೋ ದೇವರೇ ಇನ್ನು ಈ ಅವಸ್ಥೆನ ಅಲಂಬು ಕರಂಚಿನ ತನ್ನ ಎಣ್ಣೆ ನಾನು ಮೂಜೆನು ಮಾರು ಏರಿ ಬೋಡ ಎನ್ನ ಮೂಜೆನು ಕೊರ್ಪೆ ನಿಂಗೆ ಬುಡ್ಚಿ ಕೊರ್ಪೆ ಒಂಜಿ ರಡ್ಡ್ ಕಣ್ಣು ರಡ್ಡ್ ಕೆಬಿ ಒಂಜಿ ಬಾಯಿ ದಯಕೆಲ್ಲಿ ಅಯ್ಯೋ ಆಳು ಮುರನಿಂಜಿ ಬೇಲೆ ಸೇರಿರ ಬತ್ತಿ ಬುಕ್ಕನ್ನ ತುಯ್ಯರಿದ್ದೇನು ಮಾತಾನು ತೂಂದುಲ್ಲೆ ಕೇನೆ ರಾವಂದನೇನು ಮಾತ ಕೇನೊಂದುಲ್ಲೆ ಎಂಕ ತೂಂಡ ಬುಕ್ಕ ಕೇಂಡ ಬುಕ್ಕ ತೂವೋಡಾಪುನು ತೂಂಡ ಬುಕ್ಕ ದಲ ಪನ್ನೋಡಾಪುನು ಪಂಡ್ರಿನ ನನ್ನ ನಿಷ್ಠೂರ ಆತನ ಎಂಚಿನ ಈತಿನೆಟ ಪ್ರತಿ ಒಂಜಕ್ಲ ಒಲ್ಲ ಮರ ಪಾಟೆ ಓಂಡು ಎಣ್ಣನೆ ಎತ್ತಿದ್ದು ಬೋಡೈನ ಮಾತ ಪನೊಂದುತ್ತನ ನರಮನಿ ಇತ್ತೆ ಏನು ಕೈತಾರೆ ಪೋ ನಾಯ್ದೆಲಕ ಪೋ ಏನ್ ಪಂಡೆ ಹಾಲೇನು ತೂನಗಾಲತ್ತಿ ನೀನು ಭಸ್ಮ ಬಾರ್ದಲ್ಲ ಬೆಚ್ಚ ಬರ್ಪಣಕ್ಕೆ ಯಾರನ್ನ ಕತೆ ತೂತಾರ ಮೀಯರ ಪಣಗ ದುಂಬು ಮಾತ ನಾಲಜ್ಜಿ ತಿಕ್ಕನ ಹೊರ ಬೊಣ್ಣೆಗೊಂಡು ಉರ್ದೊಂದಿತ್ತೀನಿ ಉರ್ದದ ಮೀಯೊಂದು ಇತ್ತೆ ಇತ್ತ ಮೀನಾಗ ಕಡ್ಲೆದ ಬಡಿ ಅವಳ ಉರ್ದಿಯರೆ ಏರಿ ಹಾಲು ಬೆರಿ ಉರ್ದಿಯರೆ ಹಾಲಂಚಿನಿ ನಾಚಿನಿಗೆ ಮಾನ ಮರ್ಯಾದೆ ಇದ್ದಂದೆ ಆ ಜನತ ಬೆರಿಯೇನೆ ತಿರ್ಗೊಂದುಲ್ಲ ಇಂದೆ ತುಳಿತೆ ಬರ್ಪುಂಡು ತುಳಿ ಆಯ್ತಾ ಬತ್ತಾರ ತುಳಿ ಒಟ್ಟಿಗೆ ಒಯ್ಟೆ ಬೋಂಡಲ್ಲ ಪುಡೆ ಬತ್ತೊಂದು ಒಂಜಿ ಮಾತು ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ ಕಾವೇರಿ ನಿಲ್ದ ಆನಂದ ಹೋದಿರುವ ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ ನಾನೇ
ಭಾಗ್ಯವತಿ ಇಂದು ನಾನೇ ಪುಣ್ಯವತಿ ಧರ್ಮೇಂದ್ರ ನಿನ್ನಿರುವ ಭಾಗ್ಯವತಿ ಇಂದು ನಾನೇ ಪುಣ್ಯವತಿ. ಭಾಮೆ ಸ್ವಾಮಿ ಏನು ಭಾಮೆ ಎನ್ನ ಜೀವನಕ್ಕೆ ಈರು ಕೃಷ್ಣಿ ಆತಾರೆ. ನನ್ನ ಕಡೆಯಕ್ಕೆ ಬೊನ್ಯಾಗಾತಿ. ಅಯ್ಯೋ ನಿನ್ನನ್ನು ಪಡೆದಂತಹ ನಾನೇ ದನಿಕುಳ ಅಲ್ಪ 4 ಜನ ತೂಪಿ ಎಂಚಿನ ಇದು ನಾವು ಇರ್ನ ಎಂಜಿನ ನಾಟಕನೇ ಇರ್ರಿ ಇಪ್ಪಾಡು ಮಾರೆ ಇಪ್ಪಾಡು ಮಾರೆ ಬಂಡ ಎಂಕನಿ ಬಾರಿ ಖುಷಿ ಎನ್ನಿ ಗೊತ್ತು ಎಂಚಿನ ಖುಷಿ ಅವನಿಗೆ ಏಮ ಮಾಲಿನ ಜಾಗಿನ ದಿಂಜ ಹೇಳು ಏಮನ ಜಾಗಿಲಿ ದಿಂಜೇರಿ ಅಲ್ಪ ಆ ಜೋಕುಳು ಮೀನಿ ತುಯ್ಯಣ್ಣ ಮಾತ್ರ ಉಂಡತೆ ಈರಿನ ಮಲ್ಪುಯಿರು ಒಂಜಿ ಕತೆ ಆಯ್ಗ ನಂಜಿ ಆಪುನಿ ಮುಜುಬಾಯ್ ಅಂದು ಪಾಟೇಕರ್ರೆ ಆಯ ಸನ್ನಿ ದುಂಬಿ ರಡ್ಡೇನ್ ಬಿಡ್ತಿ ಆಯ್ ಸನ್ನಿ ಮಿರ್ದು ಬಾಡ ಸನ್ನಿ ಅಕ್ಲೆಗೆ ಆಸ್ತಿ ಪುರ ಫಾಲ್ ಮಲ್ತಿದ್ದ ಈ ಎನ್ನ ವಿಷಯ ಎನ್ನ ವೈಯಕ್ತಿಕ ವಿಷಯ ಈ ಬರಿ ಬಾಬೆತ್ ಬೂಬೆ ಎನ್ನ ವೈಯಕ್ತಿಕ ವಿಷಯ ಬರ್ರೆ ಬಲ್ ಇಂದಿ ಈ ಏಳುವಲ್ಲಬಿ ಈರು ದಿನೇ ದಿನೇ ಬೊಲ್ದ ಒಂದು ಲರತೆ ನಿನ್ನ ಕಡಲೆ ಪುಡಿಯ ಕಾರ್ಬರು ನಿನ್ನ ಕಡಲೆ ಪುಡಿಯ ಕಾರ್ಬರು ಕಡಲೆ ಪೊಡಿಯಲ್ಲ ಇನ್ನು ವಾನ್ಪುಜಾನೆ ಅವು ಎನ್ನ ಕೈಗುಣಾತೆ. ನಿನ್ನ ಕೈಯಲ್ಲಿ ಅಷ್ಟ ಐಶ್ವರ್ಯಗಳು ಅಡಕವಾಗಿದೆ ವಲ್ಲಭೆ ಹೌದೇ ಸ್ವಾಮಿ. ಪ್ರಭು ಇಲ್ಲಿ ನೋಡಿ ಈ ಸುಕೋಮಲವಾದಂತಹ ಕರದಿಂದ ನಿಮ್ಮ ಈ ವದನವನ್ನ ನಾನು ಮೆಳ್ಳ ಪುಂಚು ಚೋಳಿ ಕೈಯಲ್ಲಿ ಸಿಗುವುದು. ಕೈಯಲ್ಲಿ ಸಿಗಲಿಕ್ಕೆ ಎಂತದದು ದ್ರಾಕ್ಷೆಯ ಚೋಲಿ ಕೈಯಲ್ಲಿ ಬರ್ಲಿಕ್ಕೆ ಎಂಚಿನ ಯಾನಿಂಚ ಮುಲ್ಪ ಎಣ್ಣೆ ಒರಳ ಎಣ್ಣೆ ಅಂತ ಮತ್ತೆ ಮಲ್ಪಡ್ಚಿ ಎಂಕಲ ಆಸೆ ಅಪ್ಪಿಜ ಆಯ್ ಪನ್ನಗೊಲ್ಲ ಖರ್ಚು ಕೇರ್ಪೇಣ ಒಳ್ಳಬಿ ನೀನು ಹೋಗಿ ಪಾಕಶಾಲೆಯಲ್ಲಿ ಅಠಿಲನ್ನು ಸಿದ್ಧ ಮಾಡು ಮತ್ತೆ ಅಂತಃಪುರದಲ್ಲಿ ನಿನಗೆ ಬಾಳಪಾಠ ಮಾಡುವೆ. ಪ್ರಾಣಕಾಂತ ಹೋಗು. ಈ ಜನ ಮೂಲ ಪಾಠನೇ ಬಾಲ ಪಾಠ ಮಾಡ್ತಾರೆ. ಪ್ರಭು ನಿಮಗೆ ಇವತ್ತು ಯಾವ ಸಾರು ಬೇಕು? ನನಗೆ ಇಂದಿನ ದಿವಸದಲ್ಲಿ ನುಂಗೆಲು ಕೊಳ್ಳತರುವನ್ನು ಸರಿಯಾಗಿ ಪೊಡಿ ಮಾಡಿ ಅದಕ್ಕೆ 2 ಕೊಕ್ಕು ಶುಂಠಿಯನ್ನು ದಕ್ಕಿ ಅದರಿಂದ ಚಟ್ನಿಯನ್ನು ಸಿದ್ಧಗೊಳಿಸು. ತದನಂತರ ನಮ್ಮ ಲಾಕಿಯ ಕೆತ್ತಿಯನ್ನು ಒಂದು ಲಾಕಿ ಬಂದ ತೆರಡೆ ಅದರ ಕೆತ್ತಿಯನ್ನು ಲಾಕಿಯ ಲೋಕಿಯ ಗಸಿ ಮಾಡು. ಮತ್ತೆ ನಾನು ಬುಂಜಿಸುವೆ. ಗುದ್ದಿ ಮಾಡ್ಬೇಕಾ ಕಡೆದು ಮಾಡ್ಬೇಕಾ? ಇಂದಿನ ದಿವಸದಲ್ಲಿ ಗಸಿಯನ್ನು ಕಡಿದು ಮಾಡು. ಆಯ್ತು. ಕುಟ್ಟಿ ಪುಡಿ ಮಾಡಿದ್ದು ಮೊನ್ನೆದ್ದು ಉಂಟಲ್ಲ ನಾನು ತಂದು ಕೊಟ್ಟದ್ದು ಅದನ್ನು ಮೇಲೆ ಬಿರ್ಕು. ಬರ್ತೀನಿ. ಹೋಗಿ ಬಾ. ಪ್ರಾಣಕಾಂತ ಮತ್ತೆ ಉದ್ಯಾನವನಕ್ಕೆ ನೀರು ಬಿಡುವಾಗ ಸಿಗುವೆ. ಅಲ್ಲಿಗೆ ಬಾಯಿ ಅದೇ ಹೀರೋಜಿ ಒಟ್ಟಾರೆ ಒಂಜಿ ಪೆಟ್ಕಮಿಲಕ ಮಲ್ಪೆರೆ ಏಮ ಮಾಲಿ ನಿನ್ನ ಜಾಗೆ ದಿಂಜ ಹೇಳು. ಏಮು ಗೊತ್ತಾಪನ್ ತುಲೆ ಒತ್ತ ದಿನ ಪಾಡು ಒಕ್ಕಡೆಲ್ಲ ದನಿಯರಿ ಯಾನಯ್ಯ ದನೀರಿ ಬೊಕ ಎನ್ನ ಒಂಜಿ ವೈಯಕ್ತಿಕ ಸ್ವಾತಂತ್ರ್ಯಗೆ ಧಕ್ಕೆ ಬರೋದಿಲ್ಲ. ಧಕ್ಕೆ ಬರ್ಪಣ ತಲ್ಪ ಏರನ ಕಂಡದ ಪುಣ್ಯ ಬರೋದಿಲ್ಲ ತುಲೆ ಏರವು ಓದರ್ಮಣ್ಣ ತೊಲುಮೆತ್ತಲ್ದಾವೆ ಈ ಮಣ್ಣ ಭಾಗ್ಯ ಮಲ್ಲೆ ಬಂದು ಎಲ್ಲಿಯೇ ಮುತ್ತೂದ ಪಾದರ ಕೇಳಲ್ಲ ಕತ್ತಿದ ಪಿಲಿ ನಿನಿಗೆರಿಲಲ್ಲ ಒತ್ತೂಡಿಗೆ ತಿರುಗುವರು ಕತ್ತಾಲೆ ಬದುಕವು ಈ ನಣ್ಣ ಮುತ್ತೂದ ಪಾದರ ಕೇಳಲ್ಲ ಕತ್ತಿದ ಪಿಲಿ ನಿನಿಗೆರಿಲಲ್ಲ ಒತ್ತೂಡಿಗೆ ಒಂದು ವಿಲಾಸ ಅದುಪ್ಪತ್ತ ಒಂದು ಓ ದಡ್ಡಲ ಕಾಡು ಒಂದು ಇದಾನೆ ಪಾಟೆ ಮಾರನೆ ನಿನ್ನ ಕುಟುಂಬದ ಪಾಟೇಕರ್ ಒಂಜಿ ಚೂರು ಅರೆಕ್ಷಣ ಬರೋಲ್ಯ ಯಾನೆ ಮುಳ್ಪದ ಕಾಣೇಶ್ವರ ಇರ್ತಾರೆ ಧರ್ಮೇಂದ್ರ ಮಂಡ
ಅವೇ ಜನ ಆ ಜನ ದಾನೆ ನತ್ತಿಂಗದ ಲೆಕ್ಕ ಮಾಡಿ ನತ್ತಿಂಗದೆಲ್ಲ ಕತ್ತು ಆ ಜನ ಇತ್ತ ಭಾರಿ ಗುಸಿಟ್ಟುಂಡು ಸೊಕ್ಕದ ಸುಪ್ಪತ್ತಿಗೆ ಇಡಿ ತೇಲೊಂದುಂಡು ಅಂದ ದಾದಾ ಓ ಈ ತುಳ ಸರಿ ತುಳ ಒಂಜಿ ಪ್ರಪಂಚಡಿ ಆಡು ಸುರುತು ಇದ ಕೆಬಿಡ್ದು ಮೀಸೆ ಬಿದ್ದಣ್ಣು ಅನಕೊಂಡ ಭಾಗ 4 ಯಾನೇ ಈ ಊರುಡ್ದು ಬೈದಿನೇ ಎತ್ತು ಬೇರೆ ಯಾನಂತ ಪಿದೈ ಈ ಊರುಡ್ದು ಬೈದಿನೇ ಮುಸುಂಟು ತುನಗನೆ ಉಂಚಿದ ತುಲೆ ಪೊಲ್ಚಿ ಒಲ್ಚೊಲ್ಲಿ ಯಾನೆ ಎಕಡೆ ಪಂಡಿಜೇನ ಬಲ್ಚಿ ಬಲ್ಚಿ ಉಂಡು ಅಂದು ಅಬಿದೈ ಊರ್ದವೇ ಅಂದೆ ಕೆಬಿಡ್ದೆ ಮಾತ ಬಿದಾಡ್ದು ಅಂದು ಮೀಸೆ ಅತ್ತಾವು ಎಂಕಲ ಊರುಡು ಪುರ ಅಂಚಿನವೇ ಶೈಲಿ ಅವು ಅಂದ ಎಂಕಲ ಮೂಳು ಇಂಚ ಇತ್ತಾರ ನಾಡ ಆನೆಕೊಂಡ ಭಾಗ 4 ಕೆಬಿಡ್ದೆ ಬಿದಾಡ್ದು ಈ ಆನೆಕೊಂಡ ಬಣ್ಣಗ ಎಂಕ ನೆನಪಾನ್ ಒಂದೊಂಜಿ ಪ್ರತಿಕೃತಿತ ಒಂಜಿ ಭಾವಚಿತ್ರ ತೂಲೆಗೆ ಓ ಗಣಪತಿ ದೇವರು ಸ್ವಾಮಿ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರೀಷು ಸರ್ವದಾ ಭೂತಗಣಾದಿ ಸೇವಿತಂ ಯಾನೆ ಉಮಾಸುತಂ ಶೋಕ ವಿನಾಶಕಾರಂ ನಮಾಮಿ ವಿಘ್ನೇಶ್ವರ ವಾದ ಪಂಕಜಂ ಯಾನಿದೆ ವಕ್ರತುಂಡ ಮಹಾಕಾಯ ಕೋಟಿ ಯಾನಿದೆ ಗಣವ ಮಗು ಬೈದಿನೇ ಎತ್ತು ಅನ್ನಲ್ಲ ಎಂಕಲ್ ಆರಾಧ್ಯ ಮೂರ್ತಿ ಅಂದು ಗೊತ್ತುಂಡು ಎಂಕ್ ಆನೆದ ದಂತಲ ಉಂಡು ಅಂದ ಪಾತೆರ್ನಗ ಯಾನ್ ಏರ ಅಂದ ನೆನೆತ್ತೆ ಅಂಬಿ ಜಾತ್ರೆ ದಲ್ಪ ಚಿತ್ರ ಮಾರ್ನೆ ದೇಬೇರ್ನ ಮನಿ ಮಾರ್ನಕ್ಲು ಮತ್ತೆ ಉರ್ದ್ರಾಕ್ಷಿ ಮತ್ತೆ ಮಾರುದು ಉರ್ದು ದ್ರಾಕ್ಷಿ ಆಗ್ತದೆ ಉರ್ದ್ರಾಕ್ಷಿ ರುದ್ರಾಕ್ಷಿ ಮಾರ ರುದ್ರಾಕ್ಷಿ ರುದ್ರಾಕ್ಷಿ ಬಡ್ಸಿ ಸ್ಫಟಿಕೆ ಪಟಿಕೆ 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 ಸ್ಫಟಿಕ ಪಟಿಕೆ ಸ್ಫಟಿಕ ಪಟಿಕ ಸ್ಫಟಿಕ ಪಟಿಂಗ ಐನ ಮಾತ ಮಾರ್ನಕ್ಲು ಅಂದು. ಅಂಚೆ ನಿಮ್ಗೆ ಚಿತ್ರ ಮಾರ್ನೆ ಚಿತ್ರ ಹೆಂಗ್ ಬರ್ತೆ ನಿಕ್ಕ ಮಾಡ್ದೆ ತೋನು ಕಣಪುಡು ಎಂಕಲ ಇಂಚಿತ್ರ ಚಿತ್ರ ಮತ್ತ ಕಾಕಜ್ಜ ಚಿತ್ರ ದೇತ ನಕ್ಲತ್ತೆ ಎಂಕಲ ಬಂಗಾರದ ನಕ್ಲೆ ಉಂಡು ಮುಳು ಉಳಾಯಿ ಮೂರ್ತಿ ಪೂಜೆ ಮಾಡ್ಪಣಕ್ಲೆ ಎಂಕಲ ಗೊತ್ತಾಂಡತ ಚಿತ್ರ ಪೂಜೆ ಈ ಪು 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 ಪುರ್ತು ತಿದ್ದಿ ಹಾಕೊಂಡು ಮೂಕುಗಳು ಪಾಕಿ ಮುಗಿದು ಫೈ ಬೊಕ್ಕ ಬೋಲಿ ನಿಖಲ್ ಬೊಕ್ಕ ಬೋಲಿ ಬೋನ ಯಾಲ ನಿಖಲ್ ಒಟ್ಟಿಗೆ ಒಣಸಿಗೆ ಬರ್ಪೆ ಅವತ್ತು ವಿಚಾರ ನಮ್ಮೆ ಯಾರು ಪುದಯ ಮಾರೆ ಅಲೆಗೆ ಶಿಲ್ಪಾಗ ಮಿನಿ ಬೋರ್ಡ್ಗೆಲ್ಲ ಶಿಲ್ಪ ಪುಳ ಇಲ್ಲತ್ತ ಬೇಲೆದಾಳ ಶಿಲ್ಪ ಅವೇ ಬುಧರ ಭಾಗತ್ತಿನ ಕಾವೇರಿ ಬುಧರ ಶಿಲ್ಪ ಅಂದ್ರೆ ಅವು ಯಾರು ಓ ದೇವರೇ ಈ ಜನತೆ ನನ್ನತ್ತೆ ಎಲ್ಲ ಐಶ್ವರ್ಯ ಅನ್ಕೊಂಡು ಅಲೆಗೆ ಬೋರ್ಡಕ್ಕೆ ಗಣಪತಿನ ಅತ್ತೆ ಬೇರೆ ಧರ್ಮೇಂದ್ರ ರೇ ವಿಷಯ ಅವತ್ತು ಯಾನೊಂದು ಖಾಲಿ ತೋಜಾದಿನಿ ನಿಖಲಿಗೆ ಮಾತ್ರ ಇಂಚಿತ್ತಿನ ಒಂದು ನಿಖಲ ಮುಲ್ಪ ಗುರುವಾಯೂರದ ಒಂಜಿ ಆನೆದ ದಂತೋಡು ಮಲ್ತಿ ನಾವು ಒಂಜಿ ಐತ ಉಲಾವಿ ಒಂಜಿ ನಿಖಲ್ನ ಗಣಪತಿ ನಿಖಲ ಆರಾಧನೆ ಮಲ್ಪಿನ ಗಣಪತಿನ ಮೂರ್ತಿ ಭಾರಿ ಮೌಲ್ಯ ಐತಿ ನಾವು ಗೆತ್ತ ಭಾರಿ ಫಿರಾಕದ ದಿಪ್ಪ ಪಂಡ ಫಿರಾಕದಕ್ಕೆ ಬರಕ್ರ ಹೆಚ್ಚಿಗೆ ಒಬ್ರು ಮಾರ್ಬೇರಿ ಅಂಚಿತ್ತಿನ ಮೂರ್ತಿ ನಿಖಲ ಈ ಊರುಡು ಅಲ್ಲ ಉಂಡುಗೆ 700 ಒಂದು 700 1679 ಬಾರಿ ಪಿರಾಕದಾಗೆ ಇಮ್ಮುಡಿ ಕೃಷ್ಣರಾಜ ಒಡೆಯರಿ ನಾಲ್ಬಾಡಿ ಬೇರೆಗೂ ಕೊರ್ನವು ಪುಲಿಕೇಸಿ ಹತ್ತಿ ಪುಲಿಕೇಸಿ ಇಮ್ಮುಡಿ ಕೃಷ್ಣರಾಜ ಒಡೆಯರ್ನ ಕಾಲೋಡು ಪುಲಿಕೇಸಿ ಒಲಿತಿ ಸಮಾಜದ ಪುಸ್ತಕ ಕೃಷ್ಣದೇವರಾಯರ್ನ ಕಾಲೋಡು ಇತನಿಗೆ ಬಾರಿ ಮೌಲ್ಯವ್ಗೆ ಅವು ನಿಖಲ ದಡ್ಡಲ ಕಾಡದ ಈ ಪರಿಸರೋಡು ಇಂಚಿತ್ತಿನ ಒಂಜಿ ಮೂರ್ತಿ ಉಂಡಿಗೆ ಮೂಲು ನಿಖಲ್ನ ಗಮನಗುದಾಲ ಬೈದನ ಗಮನ ಬತ್ತಲ್ಲ ನಿಕ್ಕೆ ಏರು ಪಣ್ಣೆ ಇದಕ್ಕೆ ಬರೋಡು ನನ್ನ ಕಾರಣ ಇಂಟಿಗೆ ಬರೋಡೊಂದು ಬಂಡ ಎಂಕಲ್ ದೇಶೋಡೆಂದು ಸುದ್ದಿ ಉಂಡು ಎಂಕಲ್ನ ದೇಶೋಡೆಂದು ಸುದ್ದಿ ಉಂಡು ಇಂಚಿತ್ತಿ ನಾವು ದಡ್ಡಲ ಕಾಡದ ಅದು ಉಂಟು ನಂದು ಉಂಡು ಇತ್ತಿನ ಬೇತೆಲ್ಲ ನೋಡುದು ಎಂಕಲ್ ನಡಿದೆ ಅವತ್ತಿನ ಅತ್ತಿ ಎಂಕಲ್ ಮೂಲ ಬಂಡೆ ಇರೋಲ್ಲ ದಡ್ಡಲ ಕಾಡು ಧರ್ಮೇಂದ್ರ ಎಂದು ಪನ್ಪಿನ ಆರಡಕ್ಕಿ ಎಂಡ ಆರ್ನ ಮಾಹಿತಿ ಪೂರ ಉಪ್ಪು ಅರೆಗಂದು ಉದಾರು ಪಿದೈರುಗಳು ಎತ್ತುದು ಈರು ತೂಪಿಲೆ ಕತ್ತಿಗೆತ್ತಿ ಅದು ಇದ ಏನೊಂಜಿ ಪೊಕ್ಕಡೆ ಅಂಬೇರ್ಪುಗು ಕೇನ್ನ ಪೊಕ್ಕಡೆ ಇಂಚನೆ ನಮಕ್ ಸಂಬಂಧಜ್ಜಿ ಏನೊಂಜಿ ಅಂಬೇರ್ಪುಡು ಕೇನ್ನ ಇತ್ತ ನಮ್ಮ ಇಂಚಿನ ಮೂರ್ತಿನ ಪುರ ಮಾರಂಡ ಐಕಿ ಏತಕ್ರ ಪುಂಬ್ಯ ಹಾಗೆ ತನಿಕತೆ ಇರತ್ತೆ ತಿಕ್ಕೊಂಡಾಯ್ತು ಇರೋದ ಲಾಭ ಅತ್ ಎಂಕ ಲಾಭದ ವಿಷಯ ಎಂಕಲ ಪ್ರತಿಷ್ಠೆದ ವಿಷಯ ಅಂದು ಇತ್ತ ಇರಗೆ ಎತ್ತಿಕೊಂಡು ತೆಗಿತ ಕಾಸು ಎಕ್ಕಿ ಅತ್ ನಿಕ್ಕಲ್ರೆ ಉಂಡುಂದ ಅಂಡ ನಿಕ್ಕಲೈಕಿ ಏತಂದು ಪಳ್ಳಿ ಅದು ಎಂಕಲ್ಡದ್ದಿ ಎಂಕಲಿತ ನಮ್ಮ ಈ ಊರ್ಡುಲ್ಲ ಇತ್ತನ ನಮ್ಮ ಏರ್ನಲ್ಲಿ ಇಲ್ಲುಂಡ ನಾಡ್ದು ನಮ್ಮ ಈ ಸಾಧಾರಣ ಊರ್ದು ಮಾತ್ರ ಗೊತ್ತು ಪೂರ ನಮ್ಮ ಪಲ್ಲೆ ಕೊಲ್ಲ ನಾಡ್ದು ಇತ್ತಂದ ವ್ಯವಸ್ಥೆ ಮಾಡ್ಬೋದು ಏತ ಕೊರ್ಪಾರ ಬೇರೆ ಯಾನ್ ಒಂಜಿ ಇಂದು ತಿಕ್ಕಣುಂದ ಅಂಡ ಅಂಚಿಂಜಿ ದುಂಬು ಫಿರದುವೆ
ಒಂದು 25 ಹೋಯ್ತು ದಕ್ಕುವೆ ಕೊಣಕ್ಕೆ ಹೋಗ ಸೀದಾ 25 ಪಿಲಿಯ ಸುಗ 500 ಕೊರ್ಪುಂಡ ಆ ಜನ 25 ಹೆಚ್ಚಿನ ನಿಖಿಲಿಗೆ ಪಣವುದ ಮೌಲ್ಯ ನನಲ ತರಕ್ಕೆ ಬತ್ತ ಜಾನ್ 25 ರೂಪಾಯಿ ಸಾರಲತ್ತು ಲಕ್ಷ ರೂಪಾಯಿನು 25 ಲಕ್ಷ ಗೆಂತದ ಹೋಯ್ತು ಟಕ್ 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 ಗೆಂತದ ಹೋಯ್ತು ದಕ್ಕುವೆ 25 ಲಕ್ಷ ಅನ್ನಾಗ ಮಗರು ನಿಂಚಿ ನಾವು ಅಲ್ಲಿಗೆ 2 ಲಕ್ಷ ಸಂಬಳ ಬಂತಾರೆ ತಿಂಗಳಿಗೂ 25 ಲಕ್ಷ ಮಲ್ಲ ಸಂಗತ್ಯ ಅತ್ತೆ ಬರ್ಜಿ 25 ಲಕ್ಷ ಬರೋ ಕೊರ್ಪುಜ ಎಂಕಲ್ಡ ಇತ್ತಂಡಲ ಉಂಡು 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 ಎಂಕಲ್ ಅಷ್ಟೋಡುಂಡು ಎಂಕಲ್ ಐತೆ ನಾಡ್ದು ಇತ್ತೆ ವ್ಯವಸ್ಥೆ ಮಾಡ್ಕೊಂಡು 25 ಲಕ್ಷ ಮತ್ತೆ 25 ಲಕ್ಷ ಕಾಪುಜ ಜಾಸ್ತಿ ಮಾಡ್ಬೇಕ ಉಂಡ ಅಯ್ಯೋ 5 ಲಕ್ಷ ಅಯ್ಯೋ 5 ಲಕ್ಷ ಮತ್ತೆ ಬೇರೆ ಕಾಸೆ ತುಂಡಿ ಅನ್ನ ತೂತಾರ ಇರಿ ಒಕ್ಕದೇ ನಿಖಿಲಾಯ್ಕೆ ಕುರೆ ಕಟ್ಟುನು ಕುರೆಗಟ್ಟು ನಂಚದಲ್ಲದ ಯಾರಿಗಾರೋಗು ಇತ್ತಿನ ಚಾಲ್ ತಂಬೋಡು ಎಂಕಲ್ನ ದೇಶದೇನು ನಿಖಿಲ ದೇಶ ಕೊಂಡು ಬೇಲಿದೆ ಆಯ್ತಾ ಧರ್ಮೇಂದ್ರ ಈರ್ಲ ಯಾನ್ಲ ವ್ಯವಹಾರ ಮಲ್ಪ ಈರಿಗೆ ಇಡೀ ದಡ್ಡಲ ಕಾಡ್ದ ಈ ಪರಿಸರಡು ಈರು ರಡ್ನೆ ದೇವರಿಗೆ ಪೂರ ಬಣ್ಣಗ ಪನ್ಪಿನಿ ಅಂದು ಈರ್ದಲ ಸಾಧಾರಣ ದಾರತ್ತಿಗೆ ಅನ್ನು ಎಂಕ ಉಕ್ರಾಯ ಬರೋ ಗೊತ್ತಾಪುಜಿ ಅನಿ ಎಬ್ಬೆಟ್ಟು ಎಲ್ಲ ಪುರಾಯಣಿ ಲೆಕ್ಕಾಚಾರ ಪುರಾಯಣಿ ದನಿಕಲೆ ಈರೊಂದು ಕಮ್ಮಿ ಒಂದು 75 ಕೋಟಿ ಹಿಡಿದು ಕಮ್ಮಿ ಮಾಡ್ಬಿಡಿ ಏರಳಿ 25 ಕೋಟಿ ಪುರ ಇಪ್ಪಂದು ಮರೆ ఇప్పుడు దుంబుదత్తే దుంబుద 6 ವರ್ಷకు దుంబుద ఉండతే 3 కోటి ಹಿಡಿದು ಮಿತ್ತು ಒಲ್ಲ ಎಂಕ ಮಿನಿ ತಿಕ್ಕನಂದಾಂಡ ಇಂದಿ ದನಿಕಲೆ ಐದು ಮಾತ ಇಂಚ ಕಂಡದ ಮಾತ ವ್ಯವಹಾರ ಮಾತ್ರ 10 ರೂಪಾಯಿಗುಳ್ಳ ಬೇರೆ ಬೊಕ ನಮಕ್ಕಿತ್ತೆ ನಮ್ಮ ಆತ್ಮಲ್ಲ ದುಡ್ಡುಗೊಳ್ಳ ಬೇಗ ಕೊರಂಡ ಒಳ್ಳೆ ತಿಕ್ಕದು ಬುಂಡಲ್ಲ ಉಳ ಇದ್ದು ಪಿದಾಯ್ ಬರಿಯರೆಲ್ಲ ಖರ್ಚಿದ್ಯಾ ಈಗ ಮರಲ ಇರಿಗೆ ಧರ್ಮಗು 20 ನೋಡ್ತು ಪಾಟೆಗಾರ ಅವೇನು ಬುದರ್ಲು ನಿಖಿಲ್ ನಾಟಿ ಬಣ್ಣಗ ಎಂಕಲ ಕೇನು ಲೆಕ್ಕ ಪಾತಿರ್ಲಿ ಅಂದಜಾಯ್ಜ ನಿಖಿಲ್ ಪಾತಿರ ವ್ಯವಹಾರ ಪಾತಿರ್ನಾಗ ಏತ ಜನ ಉಳ್ಳನ ನಂಕ ಮಾತೆರೆಗಳ ಒಡಂಬಡಿಕೆ ಅಂಡ ಇತ್ತ ವಾಪುಜಿ ಯಾನ್ ಎಂಕ ಕಾಲಿ ಅವು ಮೂರ್ತಿ ಒಂಜಿ ತಿಕ್ಕಿಡ್ರಂಡ ಯಾವು ನಿಖಿಲ್ ಪಳ್ಳೆ ನಿಖಿಲ ಕ್ರಯ ಏತಂದು ಪಳ್ಳೆ ಐಕ್ಯಾನ ಉಂತನ ಜಾಗೆಡ್ ವ್ಯವಸ್ಥೆ ಯಾನ್ ಮಲ್ಪುವೆ 75 ಕೋಟಿ ಹಿಡಿದು ಒಂಜಿ ಇಲ್ಲ ಕಡಿಮೆ ಆಪಣ 74 ಮಾತಾ 74 99,99,999 ಒಂಜಿ ಬುಡಿ ಅನಿಕ್ ಒಂಜಿ ರೂಪಾಯಿ ಬುಡ್ನಿಯಾನು ವಿದೇಶೋರ್ದಿಡೆ ಬತ್ತೀನಿ ಕಥ ತಾಗಂಡು ಎನ್ನ ತಾಗೀಜಿ ತಾಗಲೆ ಕರ್ಪನೆಯ ತಾಗಂಡು ನಿಕ್ಲೆಗ್ ಎಂಕ್ಲೆಗ್ ಈ ಮೂರ್ತಿ ಎಂಕ್ ನಿಕ್ಲು ಕೊರಿಯಾರ್ದಾಂಡ ನಿಕ್ಲೆಗ್ 75 ಕೋಟಿ ಯಾನ್ ಕೊರ್ದಾಂಡ್ ಮುಂಗಡವಾದ ಇತ್ತ ಕೊರ್ಪೆ ಮುಂಗಡವಾದ ಏತು ಕೊರ್ಪ ಒಂಜಿ ಎನ್ಮ ಕೊರ್ಪೆ ಎನ್ಮ ಕೋಟಿ ಮುಂಗಡ ಜಿಂಜ ಕೊರಡುಂದಾಲಜಿ ಬೇರೆ ಕೋಟಿ ಕೊರ್ಪಿ ಇತ್ತ ಕೊರ್ದು ಇರೆ ಗೊಂಜಲ ಮೂರ್ತಿ ತಿಕ್ಕಜಿಂದ ಇತ್ತದಾಯ್ತ ಮೂರ್ತಿ ತಿಕ್ಕಜಿಂದನೆ ಯಾನು ಕೊರ್ನ ಮುಂಗಡ ಎಂಕ ಪಿರ ಕೊರ್ನ ಮುಗಿನತ್ತ ಹಿರೇಸ ಮಾಡಿ ಬರ್ಪಾರ ಯಾನ್ ಒಂಜಿ ತಿಂಗೊಳ್ಡು ಬರ್ಪೇನೆ ಒಂಜಾರೆ ತಿಂಗೊಳ್ಡು ಒಂಜಾರೆ ತಿಂಗೊಳ್ಡು ಬೇಕೊರ್ನ ಎನ್ಮ ಕೊಟ್ಟಿನಿ ಆಡೆಗೆ ಕೊಂಡು ಅಲ್ಪ ದೀಂಡ ಇತ್ತಂತೆ ಬಡ್ಡಿ ನಂಗೆ ಒಂಜಿ ತಿಂಗಳು ಬರ್ಪುಜ ನಂಕಂತೂ ತಿಕ್ಕನ ನಾಂಡ ಮೂರ್ತಿನ ಬೇಕೊರ್ನಾಂದು ತಿಕ್ಕಿಜಿನ ಒಂಜಿ ತಿಂಗಳು ಕರಿದು ನನ್ನೊಂದು ತಿಂಗಳು ಕರಿದು ಬಲೆ ಬಂದು ಕೊಂಜಿ ಆಜಿ ತಿಂಗಳು ಅಂಚಿಜಿ ಮಲ್ಪುಗ ಆಜಿ ತಿಂಗಳದ ಬಡ್ಡಿ ಅಣ್ಣ ನಂಗೆ ಲಾಭ ಐಜ ಬಡ್ಡಿದ ಬಡವಡಲಿಗೆ ಪ್ರೀತಿ ಗೊಂಜಿ ಸೀರೆ ಇತ್ತೆ ಪುತಾರು ಕುಟಬಾಗರ್ನ ಆಲತೆ ಕಾವೇರಿ ನಾವು ಶಿಲ್ಪ ಆದಿತ್ತಲ್ಲಿ ಇತ್ತೆ ಶಿಲ್ಪ ಉಡ್ತಿತ್ತೆ ಪ್ರೀತಿ ಶಿಲ್ಪ ಪ್ರೀತಿ ಇದು ಬೇರೆ ಯಾನು ಪಂಡಿ ನಾವು ಬೋಂಡ ನಿಖಿಲ್ ಒಳ್ಳೆ ಇಂದು ಆಯ್ನಾತ್ ಬೇಗ ನಾಡ್ಲೆ ಬೋಂಡ ಒಂಜಿ ತಿಂಗೋಲತ್ತಿ ನಿಖಿಲ್ ಪಣ್ ಪರ್ದಾಂಡ ಐನ ನಾಡ್ಯರೆ ಒಂತೆ ಪುರ್ತು ಬೋಡುಂದಾಂಡ ಒಂಜಿ 3-4 ತಿಂಗಳು ಕರೀದು ಬರ್ಪೆ ಅದು ಇರಂಜಿ 2 ತಿಂಗಳು ಬಲಿ 2 ತಿಂಗಳು ಏ ತಿಂಗಳು ಆಪನ್ 2 ತಿಂಗಳು ಬಲಿ 2 ತಿಂಗಳು ಅರ್ಥಾಂಡತ್ತ ಗುರುವಾಯೂರದ ಆನೆದ ದಂತೊಡು ಗುರುವನ್ಕೆರೆ ತಾನೆ ಒಂದು ಎತ್ತ ದಂತ ತಾ ಕೂಲಿನ ತುಂಡ ನರಮಾಣಿ ಅರ್ಥಾಂಡೆ ಇಂದು ಐನ ಪ್ರತಿಕೃತಿ ಯಾನ ನಿಖಲಿಗೆ ಸಾಂಕೇತಿಕವಾದ ದಾಯ ತೋಜಾಯಿನಿಂದ ಪಂಡ ನಿಖಲ್ ನನ್ನ ಬೇತೆ ಎಂಕ ದೂರ ಓಡು ಮಹಾ ನಿಖಲ್ ನಂಬುಣ ಮಹಾಗಣಪತಿನ ಮೂರ್ತಿ ಆಯ್ತಾ ಸುತ್ತ ನಿಖಲ ಗುರುವಾಯೂರಪ್ಪನ ಅಲ್ಪದ ಆನೆಗೆತ್ತ ಕೇಸವೇನೇ ಗುರುವಾಯೂರು ಕೇಶವ ಮಲ್ಲಾನೆ ಬಾರಿ ಮಲ್ಲಾನೆ ಆಯ್ತಾ ಆನೆದ ದಂತ ಆಯ್ತಾ ಆಯ್ನ ಅಂದ
ಯಾನು ಎನ್ಮ ಇತ್ತೆ ಕೊರ್ಪೆ ನಿಕ್ಲೆ ಅವು ಎನ್ಮ ಕೊರ್ಪೆ ರಡ್ಡು ತಿಂಗೋಲು ರಡ್ಡು ತಿಂಗೋಲು ಖರೀದು ಬರ 2 ತಿಂಗಳು ಪಿರ ಬಣ್ಣಾಗ ವ್ಯವಸ್ಥೆ ಎಂಕ್ಲ ಮಲ್ಪ 99% ಲಾಪುಂಡು ಕೊನತ್ತದ ದೀಪ ಆಯ್ಜಿಂದ ಈರ್ನ ಏನ್ ಮುನಿರೆ ಪಿರ ಎಂಕ್ ಯಾನ್ ಕೊರ್ನ ಮುಂಗಡು ಎಂಕ್ ಪಿರ ಕೊರ್ನ ಎನ್ಮನು ಇತ್ತ ಒರೋನೆ ಕೊರ್ನಂದಂಡ ನಮಕೊನದು ಓಲ್ ದೀಪುನೆ ಅವು ದೀಪನ ಓಲಂಡ್ಲ ಬೆಂದಿರ್ದ ಗೋಡೆ ನೊಕ್ಕುದಾನ್ಲ ದೀಕ ಮಣಿಪೂಡ್ತೀರಿ ಒರ ತಿಕ್ಕಾಡು ಓಡ್ಲ ಒಂದ್ವಿಯಲೆಂದು ಇಂಚಿತ್ತನ ತಿಕ್ಕಿಜಿಂದ ಲಲಿತಾ ಕಳತಾರ್ದ ಈ ಚಿತ್ರ ಕುರಿತು ಮಲ್ಪಾದ ಕೊಡ್ತಾನ ಎನ್ಮಂದಲ ಉಳೈಬೂರ್ಡು ಉಳೈಬೂರ್ದ ಅಯ್ಯೊಲ್ಲ ಪರೀಕ್ಷೆ ಮಲ್ಪಾಯಂಡ ನಮನ ಉಳೈಬೂರ್ದ ಧರ್ಮನ್ನ ವ್ಯವಹಾರ ಮಲ್ಪುನ ಗಂಚಿನ ಗುಟ್ಟು ಬರ ಪಾತಿರೋ ನೇರ ಬಲ್ಲಿ ಅವು ಗೌಪ್ಯತೆದ ವಿಚಾರ ಇಲ್ಲದ ವಿಷಯ ಕೆಲವು ಮುಟ್ಟದ ಇಲ್ಲದ ಲಚ್ಚತ್ತತೆ ಕೋಟಿಯತೆ ಅಪ್ಪ ಕೊಂಚ ಚೂರು ಜಾಗ್ರತೆ ಅಲ್ಪಡತೆ ಅಪ್ಪಗ ನೆಂಪು ಪಾಡ ನಿಕ್ಲು ಪಂಡಿಲ ಕಣೆ 2 ತಿಂಗಳು ಖರೀದಿ ಪಿರ ಬರಪೆ ಎನ್ಮ ಕೋಟಿ ಇತ್ತ ಪಾಡುವೆ ನಿಕ್ಲು ಸೈ ನಂಗೆ ಎನ್ಮಂತು ಕೊರಿಯತ್ತ ನಮ್ಮಂದಿ ನಿಂತ ಬಡ್ಡಿ ಕೊರ್ದಲ್ ನಂದೆ ಆಲೆಗೆ ಮಿನಿ ಕೊರಿಯರೆ ಪೋಡ್ಚಿ ಮಾರೆ ಬುಕ್ಕ ಎಲ್ಲ ನಿಂಬೆ ಬಣ್ಣಗ ಬುಕ್ಕ ಈರೇನ ಮಂಡೇನ್ ಬಾತಂಬೋವೆ ಇದತ್ತು ಲೆಕ್ಕ ಅಲ್ಲ ಈತ 75 ಸಿಕ್ಕಂಡ 25 ಎಂಕ್ 25 ಪ್ರೀತಿಗೆ ಎಂಕ್ 25 ನಿಕ್ಕ ಹೊಟ್ಟೆ ಮುಕ್ಕಲ್ಲ ಕೊರೆ ಮಾರ್ಲಾ ನಿಕ್ಕ ಜಾವು ಎಂಕ್ ಪೋಡ್ಚಿದಾನಿಕಲ್ ಎಂಕಿರ ಸಂಬಳ ಕೊರ್ನ ಆತಿ ಅವು ಅವತ್ತಿ ತೂತೆ ಆದುಪ್ಪ ಅದು ಅದು ಆಯ್ತು 25 ಲಕ್ಷದಾಯ 75 ಕೋಟಿ ಆತ ಪಕ್ಕಲ್ಲ ಆಗಿ ದುಡ್ಡು ಉಪ್ಪಂದೋಡು ಯಾನೊಂದು ವಿಷಯ ಪನೋಡ ಅದೇ ದೇವನೊಲಿದರೆ ಕೊರಡು ಕೊನರು ಬರಡು ಹಯಣು ಚಿಗುರು ಬಾಡು ಗೊತ್ತಾಡ ಹಾ ದಾದಾ ಇತ್ತೆ ದೇಬೇರು ಒಲಿಯರು ಮನ್ಪುನೇರೆ ದಾಯಿ ನಮ್ಮ ಒಂಜಿ ಎಡ್ಡೆ ಬೇಲೆ ಮಲ್ತನ್ನಂಡ ಆಯ್ತ ಪಡಿನ ಮೂಲೆ ಕೊರ್ಪೇರು ನಮ್ಮಂಜಿ ಸೇಮಲ್ಪುಗ ಒಂಜಿ ಏರ್ಲಜ್ಜನ್ನ ದಿಕ್ಕಿಜ್ಜನ್ನ ಆ ಪಾಪದ ಬಾಳೆ ಶಿಲ್ಪ ಕೂಡ ಶಿಲ್ಪ ಕೂಡ ಬರ್ತದ ಅಲ್ಪಡೆ ಅಂತದೆ ಈರೊಂಜಿ ಇಂದೇ ತನಿಖೆ ಆನ್ಲ ಮಿತ್ತದ ಗಮನ ಅಂತ ಕಮ್ಮಿ ಕೊರ್ಲಿ ಬಿಯತ್ತೆ ಈ ಚಿತ್ರ ಕೊರ್ದು ಪೋತೆತ್ತ ಈ ಚಿತ್ರದ ಬಗ್ಗೆ ಎಂಚಿನ ಯೋಚನೆ ಮಲ್ಪಲಿ ಆಂಡಲ ಒಂಜಿ ಜಾಗೃತೆ ಮಲ್ಪಲಿ ಅಂಡ ಮಾತ್ರ ಪನಂದೆ ವ್ಯವಹಾರ ಮಲ್ಪೇರ ಪಾನಂದ ವ್ಯವಹಾರ ಇನ್ನಿಂದ ಕುಳ್ಳು ಮಾರ ಯಾನ ಆದ್ರೆ ಯಾನ ಇದ್ದೆ ಪೂ ಮಂಡೆ ಉಂಡಮ್ಮ ಮಂಡೆ ಅದು ಎಂಚಿನಡಲ್ಲಿ ಎನ್ಮ ಕೊಟ್ಟು ಕೊರ್ದು ಹೋತೆತ್ತ ಕಾಂತು ಮಂಡ ನಮ್ಮಡಿ ಕಲ್ಲುವೇರ್ನೆಡು ಸುಮಾರು ವಿಭಾಗಗಳುಲ್ಲ
ಕರಿಕಲ್ಲ ಕಾಂತಿ ಮಂಡ ಅವನಮ್ಮ ಇಡಿ ಕಲುವೆ ಪೊಡಿ ಕಲುವೆ ಚಿಲ್ಲರೆ ಕಲುವೆ ಮೂಕದ ಊರಿಲ್ಲ ಕಂಡುವನ ಹಂಚತ್ತೇವು ಇಡೀ ಕಲುವೆ ಬಂಡೆ ಹಂಚ ಹಿಂಚವು ಅವನಮ್ಮ ಇಡೀ ಕಲುವೆ ಬಂಡೆ ನಮ್ಮೊಂದು ಗುಂಪು ಉಂಟು ಗುಂಪು ಕಟ್ಟೊಂದು ಒಂಜಿ ಯೋಜನೆ ಪಾಡೊಂದು ಇಂಚಿನ ದೇವಸ್ಥಾನ ಇಂಚಿನ ಇಲ್ಲು ಕಂಡಿರ್ಲ ಯೋಜನೆ ಅವರು ಉಂಟು ಎಗಲ್ಡೆ ಸುಮಾರು ಉಂಟು ಎಗಲ್ಡೆ ಬೇತೆ ಬೇತೆ ಒಂಜಿ ಗುಂಪುಲ್ ಐಟು ಪೊಂಜಿನ ಕಲ್ಲೊಳ್ಳೇದು ಇಂಚಿನ ಪಳಪಂಬಿಯ ಎಂಕ್ಲು ಒಂಜಿ ನಮ್ನೆ ರಡ್ಡೆಗಳ ತಯಾರು ಒಂಜಿ ಕಲ್ಲು ಬದಿ ಕಂಡು ಚಿಲ್ಲರೆ ಕಲ್ಲು ಇರ್ಲಿಕ್ಕೆ ಕತ್ತವು ಕಂಡಿರ್ಲ ತಯಾರು ಉಡಗುಳ್ಳೆರ್ಲ ತಯಾರು ಅಂಚತ್ತು ಅನಿವಾರ್ಯ ಕೆರಿಯರ್ಲ ತಯಾರು ಈ ಚಿಲ್ಲರೆ ಕಲ್ಲು ಎಂಚ ಅವು ಪೇಂಟೆಡ್ ಏರಲ್ಲ ಈ ದಿಂಜ ಗಾಡಿಗೆ ಜನ ಚಿಲ್ಲರೆ ಗಂಟೆ ಓಡಿಗೆ ದೇವಸ್ಥಾನ ಮಾಡಿನ ಚಿಲ್ಲರೆ ಕಂಡು ನತ್ತವು ಈ ಗಾಡಿ ದಿಂಜ ನೂಕು ನುಗ್ಗಲನಗ ಹೋದು ಇಂಚ ಬಂಗಾರದ ಸರ ಲಕ್ಕವಣಿ ಕಿಸೆರ್ದು ಲಕ್ಕವಣಿ ಅವು ಪೂರ ಈ ಪೊಡಿ ಕಲ್ವಿ ನಮ್ಮ ಪೂರ ಅಂಚತ್ ನಮ್ಮ ಪೊಗ್ಗೆಂಡ ಕೋಟೆ ಹಿಡ್ದು ಮಿತ್ತಿಗೆ ಊರ ದರೋಡೆ ಅನಗ ಆತ ಮಲ್ಲೇಡು ನಾನೇ ಬುಕ್ಕ ಕೆಲವರು ಕಲ್ವೇರು ಅವು ಊರುಡು ಎಡ್ಡೆ ಸುಬಗೆರ್ಲೆಕ್ಕ ತೋಜಿನ ಕಲ್ವೇರು ಅವು ಆಯಾಗ ಬರ್ಪನಿಡ್ ಅಂತ ಕಂಡು ನುಂಬಿಯಾಗ ಬರ್ಪನಿಡ್ ಅಂತ ಕಂಡು ನಾಯಿ ಮಲ್ಲೆ ಅಂಚಾದು ಅಕ್ಕಲೆ ಹಿಡ್ದು ರಂಟೆ ಹಿಡ್ದಲೆ ಎಂಕ್ಲಾವ್ ಅಂಟೆ ಇತ್ತಂಜಿ ಬಾರಿ ಮಲ್ಲ ಯೋಜನೆ ಕೈವಾರ್ದ ಸಾಧಾರಣ ಮೂಜಿ ತಿಂಗೋಲ ಬೇರೆ ಒಂಜಿ ನಕಾಶೆ ಬುಡೆದ್ದಿಗೆ ಅವತ್ತಿ ಒಂಜಿ ಎಂಕ್ಲ ಬಂಡ ಮೂಜಿ ತಿಂಗಳು ಯೋಜನೆ ಬಾರ್ದು ಒಂಜಿ ಎಂಕ್ಲ ಶುರು ಕೊಂಜಿ ನಕಾಶ ಅನ್ಕೊಂಡು ನಕಾಶ ಬಂಡ ಈರು ಇಲ್ಲಿಗೆ ಮಲ್ತು ಬರ್ಲೆಕ್ಕತ್ತು ಒಂಜಿ ಊರು ಪೊಗ್ಗುನಾಗ ಎಂಚ ಕಂಡೋಡು ಓಲು ಕಂಡೋಡು ಏರು ದುಂಬು ಪೋಡು ಏರು ಒಯ್ತೆ ಬಲಿ ಪೋಡು ಅಂಚ ಮಾತೆಗ್ಲ ತಯಾರಾವಡ್ತಿ ಪೊಲಿಬೂರ್ನ ಜಾಗಿನ ಕೆಂಪುಡು ಅಲ್ಪ ಜಾಗ್ರತೆ ಅದೇ ಊರ್ಚಿ ಬೊಕ್ಕ ಎಂಕ್ಲ ಇಟ್ಟು ಜೋಕ್ಲೆ ಪ್ರೇತದ ಮಂಡ್ಯದ ಚಿತ್ರ ಉಂಟು ಎಂಕ್ಲಂದು ಮಂಡಲ ಮಾಡ್ದು ಕುಳ್ಳದ ಕಲೆ ಪುಡಿ ಕಂಡು ನೋಡಂಚ ಆತ ಕಲ್ವೇರಿಂದ ಆತ ಎಲ್ಲಿ ಅಲ್ಪೊಚ್ಚಿ ಕಂಡೆರಾತು ಸುಲಭಂಡ ಯಾನು ಏತ ಕಲ್ತದೆ ನಿಂಗೆ ಗೊತ್ತು ತಿಂಜ ಕಲ್ತದತ್ತೆ ಏನು ಕಲ್ವೆ ಬೇಲೆ ದಿಕ್ಕಂದೆ ಬೇಲೆ ದಿಕ್ಕಂದ ಮಂಡೆ ವೆಚ್ಚೋಡು ಬೇಲೆ ನಾಡೊಂದು ಬೈನೆ ಒಂಜಿ ಗುಂಪುಗು ತಿಕ್ಕದು ಊರಿನಿ ಬೊಕ್ಕ ನಮ್ಮ ಮಂಡೆ ಖರ್ಚಿಡು ಬ್ಯಾಂಕರಪ್ಪ ಅಂಚ ಹಿಡ್ದು ಬೊಕ್ಕ ನಮ್ಮ ಕಲ್ವೆ ಅಂಚ ಅಂಚ ಇತ್ತಂಜಿ ಮೂಜಿ ತಿಂಗಳು ದುಮ್ಮಿ ಎಂಕ್ಲಂಜಿ ಯೋಚನೆ ಮಲ್ತಂದ ಬರೀರ ಬಂದ್ ತಳಿತೆ ಬಾರಿ ಒಳ್ಳೆ ಯೋಜನೆ ಉಂಟು ಎಂಕ್ಲ ಅಂಚ ಮಾತಿರ್ಲ ಪನ್ಪುಜ ಮದಿಮ್ಮೆ ದಸ ನಾನ್ ದಾಯ್ ಸಾವುಗ ಮದಿಮ್ಮೆ ಬೊಕ್ಕಡೆ ಏರೇನು ಅವಳು ಎಂಕ್ಲ ಓಲಲ್ಲ ಕಂಡದುಗಳು ನಗಲಿ ಅವು ಒಂಜಿ ಪಂಡದೆ ಅಪ್ಪನಿ ಅಂಚ ಅಂಚೆತ್ತೆ ಎನ್ನ ಒಂಜಿ ಎಂಗ್ಲೆ ಮತ್ತೆ ಅಲ್ಪ ಅಲ್ಪ ಕೈ ಉಂಡು ಓ ದೇವರೆಂದು ಕೈ ಎತ್ತಿಂದು ಸ್ವಂತ ಕೈ ಎತ್ತ ನಮಗೆಲ್ಲ ನಾಗ ಅಲ್ಪ ಒಂಜಿ ಕೈ ಉಂಡುಗೆ ಮಲ್ಪ ಒಂಜಿ ಪರಿಚಯದಾರ ಬೆತೆ ಜನ ಅವು ಎಂಗ್ಲೊಂಜಿ ಸುಲಭ ಶಬ್ದಲು ಅಂಚ ಎನ್ನೊಂಜಿ ಕೈ ಊರುಡುಂಡು ಅಂಚೆ ತಾಡಿಗೊಂಜಿ ಬಿದಾರ್ದಿನಿ ಮಲ್ಲೆಡಾವಡೆ ಬೊಕ್ಕೊಂಜಿ ಕಾರ್ಯಕ್ರಮ ಉಂಡು ಮಾತೊಂಜಿ ಗಮ್ಮತ್ತು ಅನ್ಪೆರಂಡು ಎಂಗಳೊಂಜಿ ಮಲ್ಲ ಯೋಜನೆ ತಿಕ್ಕಿ ಕೂಡ್ಲೆ ಎಂಗಳೊಂಜಿ ಗಮ್ಮತ್ತು ಅನ್ಪ ಆ ಗಮ್ಮತ್ತಡಿ ಇನ್ನೊಂಜಿ ಗಾನ ವೈಭವನಿ ದಿದ್ದಲ್ಲ ಸಾಧಾರಣ ಮಾತಾದಿಗಳ ಕಾರ್ಯಕ್ರಮ ನಿಕ್ಲ ಒಂದು ಉಂಡೆಜ್ಜ ಇನಿ ಮುಟ್ಟ ಕಲುವೇರ್ ನಲ್ಪ ನಿಕ್ಲ ಗಾನ ವೈಭವ ತಂಡ ಒಂಜಿ ಇಂದು ಯಕ್ಷ ತೆಲಿಕೆ ಆತನ ಈ ಸರ್ತಿ ಆವಡ ಅವಳ ಒಂಜಿ ದಾಖಲೆ ಆವಡ ಇಟ್ಲ ಅಂಚ ನಮ್ಮ ಊರಿಗೆ ಬಿದಾರ್ದಿನಿ ಎಲ್ಲ ದಿಕ್ಕು ಈ ಜನ ಓಡಿ ಪೋಂಡಿಯ ಬರಿಯರ ಪಂಕಯಾನ ಸಾಧಿದ ಈ ಒಂಜಿ ಸಾಧಿದ ನಕಾಸ ಕಡ ಪುಡ್ದ ಅವು ಒಯ್ತದ ಬೊಕ ಯಾನ್ ಬರ್ಪುನ ಸಾಧ್ಯ ಅಲ್ಪ ತಪ್ಪು ಮಾಡನ್ ಬೈಚೆ ನಾನೇ ಪುಣ್ಯವಂತ ರಮಣ ಬಾಲೆ ದಾತಾಂಡ್ ಈತನ್ಯಾರು ಅನ್ಯ ಪುರುಷ
ಪುರುಷ ಆ ಏರಿಯೆ ಕೇಂಕ್ ಅಂದಲ್ಲ ಕದೋಜು ಹೌದು ಮುಖವಲ್ಲಿ ಮಂಡೆಯಲ್ಲಿ ಕುರ್ಮಿಳು ಕೂಜಳು ಮುಖವನ್ನು ನೋಡಿದಾಗ ಕುಂಡಚ್ಚದ ಕಿನ್ನಿಯಾಗಿ ಕಾಣುತ್ತಾನೆ. ಯಾರೀತ ಬಾಳ ರಮಣ ಒಳ್ಳವೇ ವೈಕಾಟದ ನೀನವನ್ನೆಲ್ಲ ಸ್ವಾಮಿ, ಹೇಳು. ಅವರನ್ನ ಇಲ್ಲಿಗೆ ಬರ್ಲಿಕ್ಕೆ ಹೇಳಿದ್ದೆ ನಾನು. ನೀನೇ? ಹೌದು. ಯಾಕೆ ಬಾಳೆ? ಬಾಳೆಯ ಉಯ್ಕು ಕಡ್ಪರನ ಈಗ ತುಳುವರು ಭುಜ ಎಂಕಲ್ನ ಭಾಷೆ ನಿಕ್ಕದೆ ನಿಲ್ಲು. ನನ್ನ ಬಕುತ ಹೇಳುತ್ತಿರ್ಪ ನೀವು ಇಲ್ಲಿ ಹೆಚ್ಚಿನ ಭಕ್ತ ದರ್ಶನ ಅಸುನೀಗಿ ಅತ್ಯ ಆಸೀನರಾಗಿ ಆಸೀನರಾಗಿ ಸ್ವಾಮಿ, ಹೇಳು. ಅವರಿಗೆ ಏನೋ ಕೆಲಸ ಆಗಬೇಕಂತೆ. ಸರಿ ತುಳು ಬಾತೀರಿ. ಅಯ್ಯೋ ದೇ, ದೇವ. ನನಗೆ ನನ್ನ ಬೇಲೆ ಅವರೇ ಬೇಲೆಗೆ ಮೂರು ಜನ ಉಂಟು. ಬೇಲೆಗೆ ಬರ್ಚಿ ಬೇಲೆಗೆ ಬರ್ಚಿ ಬೇಲೆಗೆ ಬರ್ಚಿ ಇನ್ನು ಮಾತ ಈ ಮನೆ ಸಪ್ರೆ ಮುಸುಂಟದ ಮಾತ ಬೆನ್ಪುಣ ಜೀವದ ಲೆಕ್ಕ ತೋಜಿ ತಿಗರೆಲ್ಲ ಅರೆಲ್ತದ ನಾಲೈ ತಿರ್ಗಾದ ನಿಂಗದೆ ಚಟುವಟು ಚಾಟು ದೋತೆ ಬರ್ಚಿ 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 ಅಂಚತ್ತಿ ಮುಲುಂಜಿ ಮನೋನಿಂಜಿ ವಿಷಯ ಇಜೆ ಮುಲು ಅವು ಒಂದು ಕೋಟಿ ಮಣದೆಣ್ಣೆ ಹೇಳಿ ಕಾಂತ. ಕೆನ್ನೆದ ಮನೆ ಏರು ಮಣದಣ್ಣೆ ಮಣದಾನಿ ಒಂಜಿ ನಮಕೊಂಜಿ ವಿಷಯ ಬತ್ತೀಜ. ಒಂಜಿ ಮೂರ್ತಿ ಐಕ್ ಇಂಬ್ಯಾನು ಅಂಬಾಳು ಅಲ್ಟೆಲ್ಲ ಬಂದಿದ್ದ ಇಲ್ಲಿ ಹಾಲ್ದ ಯಾನ್ ಪಣ್ಣೋಡೊಂದು ಬಣ್ಣ ತುಂಬ್ಯಾ ಅವು ಅಂತ ಪುರೊಟ್ಟು ಎಂಚ ಫೋನ್ ಒಂದು ಗೊತ್ತಾಯ್ತು. ಹೌದು ಇದು ಊರ್ದಕ್ಲೆ ಮಾತ ಗೊತ್ತಾನ ದಾನೆ ಅವು ಗೊತ್ತಿದೆ ಹಾಲು ಏರು ಕುಲೈ ಗುಳ್ಳಡವ ಹಾಲು ಏರು ಯಾನ್ ಬೇಕತ್ತು ಹಾಲು ಬೇಕತ್ತು ಭೇದ ಉಂಟು ಎಂಕ್ಲಿಗೆ. ಎನ್ನ ಮಾತ ಹಾಲು ನಾವು ಹಾಲ್ನ ಮಾತ ಎನ್ನವು ಎಂಚಿನವು ಸಾವು ಎಂಜಿನಿ ಹಾಲ ನಮ್ಮನೆ ಇಲ್ಲದ ಹೊನ್ನತ ಇಲ್ಲದ ಪೊನ್ನಂಡ ಮುಗಿಯ ಬೇತ ಪಿದ ಇಲ್ಲದ ಅನತ್ತ. ಹೌದು ಬಾಲೆ, ನೀನು ಅವನಲ್ಲಿ ಏಕೆ ಎಲ್ಲಿದೆ? ಇಲ್ಲ, ಅವನಲ್ಲಿ ಹೇಳಿದ್ದೇನೆ ಗುಟ್ಟಿನ ವಿಚಾರ ಇದು ಅಂತ. ಎಂತ ಗುಟ್ಟು ಸಾವ ಅವನ ಮುಸುಂಟು ನೋಡುವಾಗ ಒಂದು ಕಲ್ವನಾಗೆ ಕಾಣ್ತದೆ. ಅವ ಜನ ಎಂತದ್ದು ಯಾರವ ಇಲ್ಲ, ನೋಡ್ಲಿಕ್ಕೆ ಮಾತ್ರ ಏರು ಉಲ್ಪದೆ ಅಂದ ಬಾತಿರ್ಲಿ ಬಾತಿರ್ಲಿ ಈ ಬಾತರಿ ಯಾನ್ ಪುರ ಪಾತೆರ್ರೆ ಯಾನ್ ಜನತ್ತು ಅಣ್ಣೆ ಬಾಳಿ ಕಾಲನ್ನು ಒತ್ತು ಕಾಲನ್ನು ಮುಕ್ಕಲನ್ನು ಬಿಡು, ಕಾಲನ್ನು ಒತ್ತು. ಗಾಂಭೀರ್ಯತೆ ಪುರ ಬೋಡು ಬಲೆ ಕಾಲನ್ನು ಒತ್ತು, ಮುಕ್ಕಾಲು ಬಿಡು. ಅಣ್ಣ ಈರೆಗೆ ದಾಯ್ತೆಕಿ ಮುಖ ದಾಚ ಓಡಿ ಆಟೋ ವೈದ್ಯನೇ ಆಟ ಈರೆ ಕಲ್ವಾಣ ಉಂಟಾದ ನಿಗ್ಲೆ ಆ ಪುನಃ ಕುಂತಲೆ ಆಪುಜಿನ ಪುಲಿ ಮಂತ್ರಿ ಶೇಖರ ಸೂಕರ ಸೂಕರ ಬಂಡ ಬಂಜಿ ಮೇ ಮರ್ಲ ಮಂತ್ರಿ ಶೇಖರ ಸೂಕರ ಬಂಡ ಕೇರಿ ಬತ್ತರು ಮಂತ್ರಿ ಶೇಖರ ಒಡೆಯ ಇವನು ಸ್ವಲ್ಪ ಪಿದಂಬು ಮಾತಾಡುವ ಅಲ್ಲ. ಅಲ್ಲವ ಕಂಡಾಟೆ ಪಿದಂಬೆ ಮಾತಾಡುದು ಒಡೆಯ. ಅವನ ಕೆಬಿತ್ತ ಕಂಡೆಗೆ ಬಿಡು. ಕೆಬಿತ್ತ ಕಂಡೆಗೆ ಅಂತ ಎಲ್ಲಿಗೆ ಬಿಡುದು? ಅವನ ಕುಜಲಿನಿಂದ ಮತ್ತೆ ನಾಲಿಯೇ ಇರುದು. ಮುಸುಂಟು ಚಂದ್ರಗಿರಿಯ ತಾರಯ್ಯಾಗೆ ಉಂಟು. ಏನ್ ಮಾಡುದು? ಎಲ್ಲಿಗೆ ಅಂತ ಹೊಡೆಯುದು ಅವನಿಗೆ? ಇರಲಿ ಕಾರ್ಯವಾಸಿ ಕತ್ತೆಯ ಕಾಳಂ ಪಿಡಿಯುವುದೇ. ಇರಲಿ ಬರ್ಸ ಬರಲಿ ಅಣ್ಣ ಈರು ಏರು ದಾನೆ ಬತ್ತಾರು ಎಂಚಿನ ಅಂದು ಯಾನ್ ಬಾರಿ ಮಲ್ಲ ಕಲುವೆ ಮಲ್ಲ ಜನ ಕಲುವೆ ಮೂಳುತ್ತಿನ ಮಲ್ಲ ಮೊಳ್ಳು ಕೊನೋಯಂಡ ಓ ಮೂಜಿ ಕಾಸ್ತಾಯ ಇಡ ಬತ್ತಾನ ಬರ್ರ ಬಣ್ಣ ಆರಸು ನಕಲ್ನಾಡಕ ದೂರ ಬೇಡಪಡು ಕೊನವು ಎತ್ತ ಅಂಚತ್ತಿ ಅದರ ಕೊನ ಪೂಜೆ ಮುಲ್ಪಾಡ್ದು ಆಯ್ತು ಬತ್ತನೆ ಮತ್ತ ವಿಷ ಇತ್ತು ಅಲ್ಪ ಅರಸುನ ಅಲ್ಪ ಪತ್ತಾನ ಅರಸುಟ ಪಂಡೆಂಡ ದೈತ ಅನ್ಪಾರು ಮನಿ ಅಣ್ಣ ಕರಿಯಕಲ್ಲು ಕಳುವೆ ಕಾಂತು ಬಂಡ ನಮಣಿ ಕಲ್ಲು ಸಕ್ಕರೆ ಕರಿಯಕಲ್ಲಿನಲ್ಲಿ ಪರಶುರಾಮನ ಮೂರ್ತಿ ಇರ್ಪುದೇ. ಕರಿಯ ಕಲ್ಲು ಓ ಯಾನ್ ಕಲುವೆ ಓದಿಕ್ಕಿಲ್ಲ ಕರಿಯ ಕಲ್ಲತ್ತು ಅವು ಕಾರ್ಲ ಪರಶುರಾಮನ ಮೂರ್ತಿ ದಿಕ್ಕನೆ ದಾಯ ಅಡಿಗೆ ಕಾರ್ಲಂದು ಬುದರೆ ನಾವು ಗೊತ್ತುಂಡ ಅಲ್ಪ ರಡ್ಡು ಕಾರ್ ಮಾತ್ರ ಎಪ್ಪನಿಗೆ ಅಂತ ಕಾರ್ಲ ಮಂಡೆಲ ಇತ್ತಿದ್ಯಾ ಮಂಡೆಲ ಇತ್ತಂಡು ಅವು ಕೆಲವು ಇಂಚಿನ ಮಾರಿಲ್ ಹೋತಿಂತ ಅಂಚ ಇರು ಎರಡು ಅಂಜಿ ತಲೆಪಟ್ಟಿ ಕಟ್ಟೊಂದು ದಾನೆ ಹೊತ್ತನೆ ತಲೆಪಟ್ಟ ಅತ್ತ ಮಾರ ಅವು ಕಿರಣ ಕಿರಣ ತೆನ್ನ ಏನ ಕಿರಣ ಸಿರಿಯಸ್ ಅದಕ್ಕಲ್ಲ ಕಿರಣ ಅತ್ತ ಶೈಲಿ ಶೈಲಿ ಎಂಕ ಮೋಲ್ ಒಂಜಿ ಎಲ್ಲಿ ಒಂಜಿ ವಿಷಯ ಪಂಡಲ್ ಒಂಜಿ ಮೂರ್ತಿ ದನ್ನ ಮೂಲು ಹಾಲೊಂದು ಏಕವಚನ ಏರೋ ಪೊನ್ನಿಯರು ಗೊತ್ತುಂಡ ಗೊತ್ತುಂಡ ಬಗ
ಮೋಲು ಮೋಲ್ ಎಂಜಿನ ವಲ್ಲಭಿ ವೈಲಾಪಿ ವೈಲಾಪಿ ಅತ್ತೆಯ ವಲ್ಲಭಿ ಮೇರು ಒಲ್ಲಬೆ ಬಂಡೇರು ಏರ್ನ ವಲ್ಲಭೆ ನಾವು ನಿನ್ನಣ ಮೇರು ಪಂಡೇರು ಇಂಜೆ ಒಂಜಿ ಮೂರ್ತಿದೊಂಜಿ ವಿಷಯ ಪ್ರಸ್ತಾಪ ಮಲ್ತೇರು ದಯಬಂಡ ಎಂಕ್ಲು ಕಲುವೆರಣ್ಣ ಎಂಕ್ಲು ಆ ಮೂರ್ತಿಲ ಕಂಡೊಲಿ ಒಲ್ಪಡ್ದು ಓಡೆಗಳ ಕನತ್ತ ಓರೊಲಿ ಆಂಡ ವ್ಯವಹಾರ ಎಂಚ ಒಪ್ಪಂದ ಎಂಚ ಅಂದ್ರೆ ವ್ಯವಹಾರ ಚಿತ್ರಧ್ವಜಲಿ ಒಪ್ಪಂದ ಎಂಚಂದ ಮೂರ್ತಿದ ಚಿತ್ರಂಡ ಒಕಾಡೆ ಎಂಕ್ಲು ಒಲ್ತು ವಲ್ಲಭಿ ಆ ಮೂರ್ತಿಯ ಚಿತ್ರ ಎಲ್ಲಿರ್ಬೋದು ಸಂಭಾಷಣೆ ನಮ್ಮ ಈ ಸ್ನೇಹ ಸಂಭಾಷಣೆ ಇದು ಕುಟುಂಬದಾಗಲೇ ಗಾಯನ ಹೊತ್ತುಂದು ಈ ಅಲೆಗ ಆಕನಗ ಅಂದಾಜ ಹಾಕೊಂಡು ಏನೇನು ಪರೀಕ್ಷೆದ ಪ್ರಶ್ನೆ ಪತ್ರಿಕೆ ಗೊತ್ತಿಲ್ಲ ಅನ್ನ ಯಾನು ಓರ್ರಾಯಿನ ನೆನ್ನೆಪ್ಪುಡು ದಿ ಉಂಡೆಂಡ ಎಂಕಂದು ಬರಬರ್ಚಿ ಓರ್ರಾಯಿನ ಇಡೀ ಕಣ್ಣು ದಿಂಜ ಉಂಡೆಂಡ ಅಂಚಿನ ಏತ್ತ ಮುಡ್ತಿಂಡ ಆತನ ಗಣವೇನು ಆತ ತೀರು ಅಂಚಂದು ಈ ನಿಮಿಟ ಇಂಚಿನ ತೂಳು ಬರೀತಿನ ತೂಳೆನ್ನ 1679 ದೆನ್ ಒಂಜಿ ಸಂಗತಿ ಏರು ಗೊತ್ತು ನಮ್ಮ ಮೊರ್ಮುಡಿ ಕೃಷ್ಣರಾಜರು ಮೂರ್ನುಡಿ ಅತ್ತ ನಾವು ಪುತ್ತೂರ್ದಲ್ಪ ಎಲ್ಮುಡಿ ಮುಮ್ಮಾಡಿ ಮುಮ್ಮಡಿ ಕೃಷ್ಣರಾಜ ಒಡೆಯರನ್ನ ಕಾಳುಡು ಕೃಷ್ಣದೇವರಾಯರು ಮಲ್ತನಂಚಿತ್ತನ ಪ್ರತಿಷ್ಠಾಪನೆ ಮಲ್ತನ ಬಾಳ ಗಣಪತಿ ಬುಡ್ಕೈತೆ ವ್ಯವಹಾರ ಏರು ಬಾತೇರ ವ್ಯವಹಾರ ಬೇರೆ ದನಿಗಳ ಎನ್ನ ಪೂರೈ ದಯಬಂಡ ಒಂದು ಸುಲಭಡಪ್ನೆ ಅಂಕ ಮನಸ್ಸು ಮಲ್ತರ ಒಂಜಿ ಅಡ್ಡಿ ಉಂಟು ಕೊಣತವ್ರೆ ಅಡ್ಡ ದಯಬಂಡ ಎಂಕಲ್ಡ ಗುಂಪು ಉಂಟು ಅಗಲ್ಡೆ ಪೂರ ಒಂಜಿ ಗುಂಪು ಕಟ್ಟು ಮುಖ ನಿಗಳು ದಿನಾಲ ಬರ್ತದೆ ಎಂಕು ಗುಂಪು ಗೋರಿಯರು ಎಂಕು ಗುಂಪು ಗೋರಿಯರು ನೀನು ಕೂಡ ಗುಂಪಿನಲ್ಲಿ ಇದೆಯಾ ಇಲ್ಲ ಗುಂಪಿಗೆ ಸೇರಬೇಡ ಗುಂಪೆಲ್ಲ ಬಿಟ್ಟು ಬಂದಿದ್ದು ನಾನು ಒಳ್ಳೇದಾಯ್ತು ಆ ಗುಂಪಲ್ಲ ಎಂಕಲ ಕಲ್ವೇರ್ನ ಗುಂಪಿಯ ಮರ್ಲ ದಯಬಂಡ ಎಂಕ್ಲೈತೆ ಓಲ್ ಉಂಡು ಐನು ಕೊಡೋಚ ಎಂಕಲ ಎಂಕಲ ಒಂಜಿ ತಂಡ ಉಂಡು ಆ ತಂಡ ತಂಡು ತಂಡಗೊಂಡ ಅನ್ನ ಯಕ್ಷತೆಲಿಕೆತ್ತು ತಂಡ ಕಲ್ವೇರ್ನ ತಂಡವು ಅಂದವು ಏನಂಚನೆ 35 ಆಪುಂಡು ಅದು ಇಲ್ಲ ಸಾಧಾರಣ ಎಡ್ಡಂತ ನಕಲ್ನೇ ತಂಡ 35 ಕೋಟಿ ಎಲ್ಲಿ ಒಯ್ಕಿ ಮೂರ್ತಿಗೈಕು ನಮ್ಮ ಹೊತ್ತೊಂದು ನೀ 75 ಕಥ ಆಯ್ತು ಆಯ್ ಕೊಣತೂರಿನ 35 ಕೊರೋಡುಗೆ 35 ಎಲ್ಲ 35 ಯಾನೊಂದು 5 ನಡೆದು ಶುರು ಮಾಡ್ತಾರೆ ಏತೆ ಮುಟ್ಟದ್ದು ಅಣ್ಣ ಆತ ಮಾತಾ ಒಂದು 5 ಕೋಟಿ ಕೊರೋಲಿ ಆಪಜಿ ಅವು ಎಲ್ಲಿ ಈ ನಿಕ್ಕ ಚಿತ್ರ ಎಲ್ಲಿ ತೋಜವು ಆಯ್ತ ಬೆಲೆ ಗೊತ್ತು ನನಗೆ ಬೆಲೆ ಎತ್ತುಂಡು ಹಾವು ಎನ್ನಲೆ ಕೂಡ 100 ಕೋಟಿ 100 ಕೋಟಿಯ ಅವು ಮಲ್ಲೆ ದ್ಯಾಯ ಎಲ್ಲ ಜೀವನ ಕೂಡ ಅಂತ ಹೆಚ್ಚ ಮಾಡ್ತಾನೆ ನಮ್ಮ ಉಂಡು ಗೊತ್ತಂಡ ಕೊಡು 75 ಕೊಡ್ತಾನ 25 ಅಲ್ಲ ಮಲ್ಲ ವಿಷಯ ಅಣ್ಣ ಒಂದು ಚೂರು ಹೆಚ್ಚು ಆಗ್ತದೆ ಒಂದು 500 ಕೊಟ್ಟಿಗೆ 5 ಆಕೇರಿ 32 ಮಾತಾ ಎಂತ ಅಣ್ಣ ಎಂಕ್ಲ ಒರ್ಂಬ ಜನ ದೆತ್ತ ಪಿರಾವ್ ಬೇನೋಡಣ್ಣ ಎಂಕ್ಲು 5 ಜನ ಆಸೆ ಬಿಡ್ದು ಜಪ್ಪೋಡು ಎಂಕ್ಲು ಪಿರಾವ್ದು 4 ಜನ ಈಗ ಸಹಕಾರ ಕೊರ್ಪಣಗಳು ಬಿಡಿ ಎಂಕ್ಲ ತಂಡೋಡು ಅಕ್ಲು ನಿದ್ರೆ ಕಜರುಡು ಓಡು ನಾಡು 32 ಕೊರ್ಕ 32 ಕೊರ್ಕ ಅಂಬಾರ್ ಬಿಡು ಪಾತೆ ಆರ್ನ ಸೋನಾರ್ ಬೋತುಂಡು 31 ಬರ್ಚು 31 ದೆತ್ತೊಂಡ ಜಾಗೃತ 32 ಕೊರ್ಪೆ ಎಂಕು ಕೊರ್ಲಿ ಬುಕ್ ಎಂಚಿನ ಮರಲೇಬೇಕು ಇಂದಿ ಆಯ್ ಕಲು ಎತ್ತ ಮಾರೆ ಕಡಿ ಆಯ್ಗೆ ದುಡ್ಡು ಕಲ್ವೆ ಅಂಡ ಬೆನ್ನನೆ ಆಗ ಕೊರ್ಕ ಮಾರೆ ನಮಗೆ ಹೆಲ್ಪ್ ಪಾಪ ಬೆಂಪುಚನ ಆತ ಬೇಗರ್ ತಿಂತದು ನಿಕ್ಕು ಕುಲ್ನಡಿಗೆ ಬೋರ್ಡ್ ಬಂಡ ಅಂದೆ ಎಂತ ಕತೆ ಮಾರೆ 75 ನಮಗೆ ತಿಕ್ಕುಜ ಆ ಪುಂಡ
ఆ పిజ్జా అప్పుడు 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 దాని పండి ఎంకుంది ఎత్తు ಬೇತೆ ಮೇಲೆ ಮಲ್ಪುಡ್ಚಿ ಅವಸರ ತಾಳೆ ಗೀತ 32 ಬರೆದುಕೊರಾಗಿ ಅತಿ ಬೇಗ ತಿಥಿ ಬೇಗ ಅವು ಏರೆಗೆ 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 ಬೇಗ ಪೋಪಣಾಗಿ ಯಾನ್ ಬೇಗ ಪೋಪಣಿ ಬೇಗ ಅಪಘಾತಕ್ಕೆ ಕಾರಣ ಅವು ಗಾಡಿ ಪೋಪಣ ಎತ್ತ ಒಂದು ನಿನ್ನ ಅಮ್ಮೆರಡ ಬನ್ನೆ ಏರಿ ಅಮ್ಮ್ಯಾರ ಏರಿ ಅರ್ಧನಿಗಳು ಪೂರ್ತಿ ಗೊತ್ತಾಯ್ತು ಅರಡ ಬನ್ನೆ ಒಂಜಿ ಐನಲ್ಲ ಮುಂಗಡ ಕೊರೋಡು ಟ್ರಾಸ್ ಮಾರ್ಲಾಗ್ಲಿ ಐನು ಮುಂಗಡ ಕೊರಡುಗೆ ಐನು ಕೊರ್ಲಿ ಐನು ಕೊರಡು ಐನು ಐನು ಕೊರಡುಗೆ ಕೊರ್ಲಿ ಕೊರ್ಲಿ ಐನು ಕೊರಾಯೆ ಐನು ಕೊರಾಯೆ ಐನು ಕೊರಡು ಐನು ಕೊರಾಯೆ ಕೊರ್ಪುಂಡ ಫಸ್ಟ್ ಎಡ್ಡೆ ಮನಸ್ಸು ಇದ್ನ ರುಚಿ 35 ಪಕ್ಕ ನಮಕ್ 25 ಕೊರ್ರ ತಿಕ್ಕುನಿ 35 32 ಕೂಡ ಮುಜಿಯರ ದೇ ಅರಿಗ್ಲೆ ಕಲ್ವಡ ಯಾರ ಅನ್ಪ್ರೆ ಜಾಗೃತಿ ಅಲ್ಪ ಕಲ್ವರ ವ್ಯವಹಾರ ನಮಕ್ 75 ಉಂಡತ್ತ ಅವು ಎಂತ ನಿಕ್ಕತೆ ದುಡ್ಡು ಕೆಲಸ ಮಲ್ಪ ಬೊಕ್ಕ ಆ ಮೂರ್ತಿ ಕೊಣತ್ತದ ಕೊರ್ನೆಡ್ದು ಬೊಕ್ಕ ಓರಿ ನಾವು ಆಯ್ಡ ವಿಶ್ವಾಸ ದಾಯ ಪಣ ದಾಯ ಐ ಏರಿ ಏರಿ ಐ ಏರಿ ಏರಿ ಕಾಜಲ್ನ ಜನ ಅವು ಏರಿ ಕೂಚಲ್ದ ಜನ ಏರಿ ಆಳ್ ಕಾಜಲ್ನ ಜನ ಅಂತ ಆಳು ಕಂಜು ಆಡ್ದಲ್ಲ ಕಜೋಲಿಗೆ ಕಜೋಲಿ ಅಷ್ಟು ಮಾರ್ರೆ ಕಾಜೋಲಿ ಏರು ಕಾಜಲ್ ಪಂಡ ಕಣ್ಣು ಕಾಡಿಗೆ ಅಯ್ಯೋ ಎಂಚಿನಲ್ಲಿ ಆವಡ ಸಾವು ಇಬ್ಬರು ಈ ಜನ ನಿಜವಾತಲ್ಲ ಅಂದ ನರಮ್ಮನಿ ದನಿ ಅಂದ ನಿಕ್ಕತ ಐನದ ವ್ಯವಸ್ಥೆ ಮಲ್ಪೇನೆ 10 ತಾರ ಬಲ್ಲೆ ಕಾಪುಜಿ ಮೂರ್ತಿ ಕೊಣತ್ತು ಕೊರ್ನೆಡ್ದು ಕಂಚಿನ ಲೆಕ್ಕಾಚಾರ ಚಿತ್ರ ನಿಕ್ಕ ಪೋ ನೋಡು ಮಂತ್ರಿ ಶೇಖರ ಏರಿ ಇದಂತ ಬೋತನ ಮಾರಿ ಅಳಕ್ಕ ಮಂಡೆಡ್ತು ನಾವು ಆತ ಈರಿದ ಎಂಚಿನ ದರಿಕೊಳೆ ಈಗ ನಾಲ್ ಪಂಡಲ್ ಮಂದ ಪನ್ನೆಕ್ ಮತ್ತೆ ಒತ್ತೊನ್ನೆನ ನಮ್ಮಡ ಕಾಸು ಉಂಡು ಅಂಚಂದ ಅಂಚ ಮತ್ತೆ ಒಟ್ಟಾರೆ ವ್ಯವಹಾರ ಮಾಡ್ತಾರೆ ಅಲೆಗಿತ್ತ ನಮಕ್ಕದಲ್ಲ ಮೋಸ ಮಲ್ಪೊಡು ಪನ್ಪುಡಂಚಿತ್ನ ಮನಸ್ಥಿತಿ ಎನ್ನ ಮನಸ್ಸು ತೂಲಿ ಒಂಜಿ ಎನ್ನ ಮೋನೆ ತೂನಾಗ ತೂಲಿ ಒಂಜಿ ಬಾಲ್ಯದ ಲೆಕ್ಕ ತೋಚೇನ ಯಾರು ಅಯ್ಯೋ ಅಯ್ಯೋ ರಮಣ ಸ್ವಾಮಿ ಎಂಕುಲ ಪಂಡ ಅಂತಪುರನು ಸೇರು ನಾನೇ ಭಾಗ್ಯವಂತ ಇನ್ನು ನಾನೇ ಪುಣ್ಯವಂತ ನಾನೇ ಭಾಗ್ಯವತಿ ಇಂದು ನಾನೇ ಪುಣ್ಯವತಿ ಇಂದು ನಾನೇ ಪುಣ್ಯವತಿ ಪುಣ್ಯವತಿ ಮರ್ಲೇರ್ನೊಟ್ಟಿಗೆ ಬದುಕೋಲಿ ಮಾರೆ ಈ ಅರ್ಧ ಮರ್ಲೇರ್ನೊಟ್ಟಿಗೆ ಭಾರಿ ಬಂದ ಕೂಡ ಹಾಲು ಕೂಡ ಅನ್ಬಿಟ್ಟೆ ನಾನೇ ಗರ್ಭ ಅತ್ತಿ ಈ ಜನ ಐನು ಮನ್ಪೆ 10 ಬಣ ವಾ ಬೊಬ್ಬೆ ವಾಡ್ ನೀವು ಮರ್ಲೇರ್ಬೇಕ 10 ಮುಕ್ಲಿನ ಮತ್ತೆ ಇಂಜಿ ಎಂಚ ನಂಬುರ ಮಾರೆ ಪಾತೇರಿ ಬೆಟ್ಟಿಗೆ ಎನ್ನಾವು ಮನ್ಪೇರು ತುಕ ಮೇನ ಮೂರ್ತಿ ಪಾಟೆ ಉಂಟು ಕಾರಲ್ಲ ಉಂಟು ಮೂಲೆ ಪಾಟೆಕಾರ ಎಂಬಿ ಗಾಲ ಆಡಿಯರು ಬಿದ್ದಣ್ಣಿ ಗಾಲದ ಕೋಲು ಬತ್ತೊಂದು ನಿಧಾನ ಪೋಲೆ ಇರೇ ಬಚ್ಚುಂಡು ಮಂತ್ರಿ ಶೇಖರ ಶೇಖರಿ ಪಾಟೆಗಾರಿ ಈತನ್ಯಾರು ಬಾಳ ಈತನು ಬಾಲ ಮುರಣಿ ಬತ್ತ ಕಲ್ವ ಕಲ್ಲನು ಕಾಕನು ಕಾಕಲ್ಲ ಇವ ಕಲ್ಲ ಕಾಕ ರಜೆ ಇವತ್ತು ಯಾಕೆ ಬಂದಿರ್ಪ ಇವನು ಎಂತದ ಗಾಲ ಹಾಕಲಿಕ್ಕೆ ಬಂದಿರ್ಪ ಕೋಲ್ ಹಿಡ್ಕೊಂಡಿದ್ದಾನೆ ಓ ಅರೆ ಮರ್ಲೇದು ಇದೆಲ್ಲ ಆ ಜನಕ್ಕೆ ಇಂಚೆಲ್ಲ ಸಮಯ ಇಯೆಲ್ಲ ಸರಿ ಇಲ್ಲ ಕಾಯಿ ಕಂಚನೆ ಪಾತಿರೋಡು ದಾಯ್ತಣ್ಣ ಗಾಲವಣ್ಣ ಮುರಾಡಿ ಬಣ್ಣ ಮೂರ್ತಿ ಒಂದು ಇತ್ತ ಮದ ಕಾಸು ಬರ್ಕೊಂಡು ನಾದಪ್ಪ ನಡು
ಯೋಗ ಎನ್ನ ಕೋಟಿ ಗೆಲ್ದೆ ಕೋಟಿ ಗೆಂದೇನೆ ಯಾನ ಕೋಟಿ ಗೆಂದೇನೆ ಪಾದಕಲ್ಲು ಮೂರ್ತಿಯಾಪಿ ಕಟನೆ ಮುಂದುವೆನೆ ಯಾನ ಅತಿಯಾಪೆ ಪಾದಕಲ್ಲು ಮೂರ್ತಿಯಾಪಿ ಕಟನೆ ಮುಂದುವೆನೆ ಎಂಚಿನೋಜಿ ಕಾರಣಿಕನೆ ಎನ್ನಾಲೆನಾ ಪಣವು ಬರ್ಪಿ ಪೊರ್ತು ಗುಂಜುವೆನಾದೆ ದಾದ ಪನ್ನಡ ಯೋಗ ಎಲ್ಲ ಕೋಟಿ ಕೋಟಿ ಗೆಲ್ದು ನಾಳೆ ದಾದ ಪನ್ನಡ ಏನಪ್ಪ ಎನ್ನ ಮನೆಗೆ ಬಂದೆ ಅಲ್ಲದ ನಿನ್ನ ಅವ್ನು ಎಷ್ಟು ದಿವಸದಿಂದ ಕಾಯ್ತಾ ಇದ್ದೆ ಗೊಂತಿದ್ದ ಹೇಳಲೆ ಇದು ಆರು ಗಣಪ ಗೇಣಪ್ಪ ಆರು ಗಜಮುಖದ ಗೇಣಪ್ಪ ಗಜಮುಖದ ಗೇಣಪ್ಪ ಹಿಂಗಲ ಚಿಕ್ಕಪ್ಪ ಅಲ್ಲ ಅದು ಎಂಕ್ ಒಡೆಗೋ ಮರ್ಲೇರ್ ನಡೆ ಒಯ್ಲಿಕ್ಕೆ ಅಪ್ಪಣೆ ಒಂಜಿ ಪಾದೆ ಕಲ್ಲುಗಳ ಕೋಟಿ ಬಿಲೆ ಬರ್ಪುನು ಒಂದು ಮನ್ಪುನ ಕಾಲ ಒಂದು ನಿಜವಾದ ಗಣಪತಿ ಮೂರ್ತಿ ಕೊರ್ಪುನ ಬುಡ್ಚಿ ಸರಿ ಎಂಚ ಉಂಡಿಯೇ ಎಲ್ಪತ್ತೈದು ಕೋಟಿ ತಿಕ್ಕೊಂಡು ಮೇ ಆಂಡಲ್ಲ ದೇವರನ್ನು ಮಾರನತಿ ఆయన 10 ಕೋಟಿ ಕೊಡ್ತಲತ್ತ ఆయన ಮುರಂದ 5 ಕೊಡ್ತೇನೆ ಇಪ್ಪು ಅವು ಯಾವ 5ನೇ ಕೊಡ್ತೇನ ಒರಿನ 27 ಬಾಕಿ 27 ಮತ್ತೆ ಕೊರಿಯರ್ ಜಾವ ನನ್ನ ತುಕ ಮತ್ತೆ ಅವು ಕೊನತಿ ಬುಕ್ಕ ಎಂಕಲ್ ನಾತ ಕೊನತ್ತಿನ ಏನು ಅಲ್ಪರ್ದ ಕಂಡದಾಗ ನನ್ನ ಮುಲ್ಪರ್ದ್ಕೊಂಡ್ಯಾರ ಅಲ್ಲಿ ಹಂಗ ಎಂಕಲ್ಲ ವಿಷಯ ಗೊತ್ತು ಜಿನಿಗ್ಲಿ ಹುಳು ಮಾನವ ಶುಬ್ಬು ಏರ್ನ ಕೈತಡೆ ವೈದ್ಯ ಪಣ್ಪಣ ಚಿತ್ನ ಪರಿಜ್ಞಾನ ಉಂಡ ರಾಜರಾಜೇಂದ್ರೇ ಏನನ್ನು ಕೆರ್ಪಾರ ರಾಜರಾಜೇಂದ್ರ ಧರ್ಮೇಂದ್ರನ ಇಲ್ಲಡೆ ಬತ್ತಿ ಬೊಕ್ಕ ನಿನ್ನ 27 ಕೋಟಿ ದಕ್ಕಾಯನ ಮೋನೆಗೆ ದಕ್ಕ ಕೊರಡ್ಚು ಅನ್ಕೊಂಡು ಆ ನಾಯಿದ ಮೋನೆ ದಕ್ಕ ಕಡಪಡ ಧರ್ಮೇಂದ್ರ ಈರು ಏನನ್ನ ಇಂಚಿನ ಬಂಡಲ ಎಂಕ್ಲಿ ಬೇಲ್ಯಾಂಡ್ ಅಂಡ್ ಈ ರೀತಿ ಕೇಳತ್ತ ಹಾಗೆ ತುಂಬಾ ರತೀರುಜಿ ಕೂಡ 27 ಕೇಂದಿ ಓಡೆಗೆ ನಿನ್ನ ಪಪ್ಪಗಾವು 27 ಉಂಡತ್ತ ನೆಟ್ ಉಂಡತ್ತಾವು ಸರಿ ಲೆಕ್ಕ ಅವೇ ಪುನಃ ಚೀಲ ಬೋಡ ಚೀಲ ಕೊರ್ತು ನನ್ನ ಈ ಚೀಲ ಮತ ಎಂದೆ ಜಾಗೃತ ಸ್ವಾಮಿ ನೀನು ಯಾವಾಗ ನನ್ನ ಭಾಗ್ಯದ ಬಾಕಿಲನ್ನು ದೆಪ್ಪಿದೆಯೋ ಅಯ್ಯೋ ಆ ಪೊರ್ತಿಗೆ ಯಾನಂಜಿ ಬಿದಡ್ಬೇಕು ದಾನೆ ನಿನ್ನ ಬೇಲೆ ಆಡತ್ತ ಓಂಗುಣಂಗಿನ ಮಂತ್ರಿ ಶೇಖರ ಏನು ಪ್ರಭುಗಳೇ ಮೂತ್ರಿಯ ಯಜಮಾನ ಮೂರ್ತಿ ಯಜಮಾನ ಯಾವಾಗ ಬರುವನೆಂಬ ಕಾಲದ ಪ್ರತೀಕ್ಷೆಯಲ್ಲಿ ನಾವಿರೋಣ ಒಂಜರೆ ತಿಂಗಳ 9 ನಾನೊಂದು 15-20 ಬರುವೆ ನಾವಿಬ್ಬರು ಅಂತಃಪುರವನ್ನು ಸೇರುವೆವು ಸಂಭಾಷಣೆ ನಮ್ಮ ಈ ಪ್ರೇಮ ಸಂಭಾಷಣೆ ಬೇಳೆ ಬರ್ಪುಡಿಗೆ ವಲ್ಲಭ ಕಾಂತೆ ನನಗೆ ಉದರ ನೋವು ಶಿವ ಶಿವ ಉದ್ದಾರ ನೋವು
ಅಣ್ಣ ಮೂಲದಾಯ್ತಕ್ಕೆ ಮಲ್ ಬಂಜಿಗ ಇವತ್ತೊನ್ನೆ ಉದ್ಯಾವರಡ್ ನೋವತ್ಯ ಮಂತ್ರಿ ಶೇಖರ ಪ್ರಭುಗಳೇ ನೋಡಿದೆ ನೋಡಿದ್ದುರ್ಲೆ ಬಾಳೆ ಅಳುವಳು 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 ಅಳುವಳ್ಳಿ ಎತ್ತಿ ಕಳಸ ಅಳುವಳ್ಳಿ ಅಳುವಳು ಬುಲಿಪುವಳು ಹೆಂಚಿನ ವಿಷಯ ಹೆಂಚಿನ ನಾನೊಬ್ಬ ಪುರುಷನಾಗಿ ನನಗೆ ಮಾರು ಅಜ್ಜಿ ಸರ್ಚ್ ಮಾತಲ್ಲ ಓ ದನಿಯೇ ಸ್ವಾಮಿ ಬಂಜಿ ಬೇಡ ಬಂಜಿ ಬೇನೆ ಬಾಗಲಿ ಇನ್ನು ಉದಾರ ಬೇದನೆ ನಾನೊಂದು ಪುರುಷ ತಿಗಾಲ್ದ ಒಟ್ಟ ಅಂದ್ರೆ ನಾನು ಏನು ಮಾಡಲಿ ಏನು ಮಲ್ಪ ಪಣ್ಪಾಲ ಉಂತಲೆ ಯಾನು ಉಲ್ಲೆತ್ತ ಮಲ್ಪ ಯಾನ್ ದಾಟ ಮಲ್ಪ ಸ್ವಾಮಿ ಏನು ಇದಕ್ಕೆ ಪರಿಹಾರ ಇಲ್ಲಿ ಇಲ್ಲ ಪ್ರಭು. ಎಂತ ಎಂತ ವಿಷಯ ಎಂತದು ಪಿಲಿಯ ಪೇರು ಬೇಕೆ ಪಿಲಿಯ ಬೇರು ತರ್ಲಿಕ್ಕೆ ಎಂತದು ಇದು ದುರ್ಮುಖ್ಯ ಸುಮುಖ್ಯ ಎಂತದು ಪಿಲಿಯ ಬೇರು ತರ್ಲಿಕ್ಕೆ ಸ್ವಾಮಿ ಇಲ್ಲಿ ಚುಚ್ಚಿದ ಹಾಗೆ ಆಗ್ತಾ ಚುಚ್ಚದೆ ಮತ್ತೆ ಅರ್ಧ ಬೇಯ್ಪಾಯಿನ ಲಾಂಬು ತಿಂದ್ರೆ ಚುಚ್ಚದೆ ಮತ್ತೆ ಎಂತ ಆಗ್ತದೆ ಹಾಗಲ್ಲ ಹಾಗಲ್ಲಂದ್ರೆ ಕಂಚೋಳು ತಿಂದ್ರೆ ಕಂಚಲು ಬೇಕೆ ಇಲ್ಲ, ಇದಕ್ಕೆ ವೈದ್ಯರನ್ನೇ ನೋಡಬೇಕು. ವೈದ್ಯರು ವೈದ್ಯರು ಯಾರು? ಉಡುಪಿಯ ವೈದ್ಯರಾದ ಉಡುಪಿಯ ವೈದ್ಯರಿಂದ ನಾಗಮಂಡಲ ಉಂಟಾ? ಉಡುಪಿಯ ವೈದ್ಯರೆಲ್ಲ ವೈದ್ಯರು ಮರ್ತು ಕೊಡುವವರು, ಮದ್ದು ಕೊಡುವ ವೈದ್ಯರು. ಅವು ಎಂಕೆ ಗೊತ್ತುಂಡು ಯಾನ್ ಅಡೆಗೆ ಪೋದು ಬರ್ಪೆ ಕೊಂಜಿ 4 ದಿನ ರಜೆ ಬೋಡು. ಅಯ್ಯೋ ಮಂತ್ರಿ ಶೇಖರ, ಮಹಾಪ್ರಭುಗಳೇ, ನನ್ನ ವಲ್ಲಭೆ ನನ್ನನ್ನು ಬಿಟ್ಟು 4 ದಿವಸ ರಜೆ ಕೇಳುವಲು. ರಜೆ ಕೇಳಿದವಳು ಸೈಪೆ ಅಂತ ಹೇಳಿದಲ್ಲ, ಬುಲ್ಪೊಡ್ಚೀರು ಅಂತಲಿ. ನಾನು ಏನು ಮಾಡಲಿ? ನೀವು ಏನು ಮಾಡುದಂತದು? ರಜೆ ಕೊರತು ಕಡಪುಡ್ಲಿ. ಅವಳ ನೋವನ್ನು ನನಗೆ ತಡೆಯಲಾಗುವುದಿಲ್ಲ. ಅವಳಿಗೆ ಆಗ್ಬಿಡತ್ತ ಈರ್ ತಡೆ ಪುಣಿಂಚಿನ ಉಂಟೆ ಬೇನೆ ಹೆಚ್ಚಾಗ್ತಾ ಉಂಟು ಸ್ವಾಮಿ. ಅಯ್ಯೋ ಪ್ರಭುಗಳೇ, ನನ್ನ ಬೇನೆ ಹೆಚ್ಚಾದ ಮಗಿರಿದ್ರೆ ಇಲ್ಲಿಂದ 100 ಮುಡಿಯೇ ಪಾಡ್ದು ಕಡಪುಡುವ. ಅದಕ್ಕೆ ಸುರುಕ್ಕೆ ನಾವು ಕಡಪುಡುವಲ್ಲ. ಹೋಗಿ ಬಾ. ನಾನೇ ಭಾಗ್ಯವಂತ, ಇಲ್ಲಿ ನಾನೇ ಪುಣ್ಯವಂತ, ನಾನೇ ಭಾಗ್ಯವಂತ, ಇಲ್ಲಿ ನಾನೇ ಪುಣ್ಯವಂತಿ. ಅಲ್ಪ 75 ಕೋಟಿದ ಮೂರ್ತಿ ದಿಕ್ಕದನ್ನ ಆ ಜನ ಮುಳು ಅಮ್ಮೆ ಸೈತಲಾಗ 65 ಒಂದು ಇದೇರೇ ಮುರಿಯೋಡು ನೀರು ಅಲೆಗೆ ಬಂಜಿಬೇನೆಗೆ ಬಂಜಿಬೇನ ಅಂಡ ಅಲೆಗೆ ಬಂಜಿಬೇನ ಅಪ್ಪನ ಮಾಮೂಲವು ಮೂಲತೆ ತಿಕ್ಕನೆಗೆ ಸಂತೋಷ ಪಡಲಿ ಇರ್ಬೇಕ ಏರ್ಯಾರನ್ನ ಬರ ಅಲ್ಲಿ ಏರಿ ಎಂಚಿನ ಗೊತ್ತುಂಡೆ ಆಲ್ನ ಬಿರೋಡಿ ನೇಲ್ ಬರತ್ತ ಮಾರಿ ಎಂಚಿನ ಪಾಪ ಬಾರಿ ಒಂಜಿ ಎಂಚಿನ ಎಡ್ಡೆ ಗಲಿಗೆಡ್ ಬೈದೋಲು ಬೊಂಚಿನ ಬೈದೋಳು ಹಾಲ್ ಬತ್ತಿ ಬೊಕ್ಕ ಬಾ ನಮಕ್ ಇಂಚಿನ ಪುರ ಆಯ್ನೆ ಅಂತ ಮೂಲು 75 ಕೋಟಿ ತಿಕ್ಕಿನ ಏರು ನಿನ್ನ ಈ ಪರ್ಕಟ್ ಮೋನೆಡ ಪರ್ಕಟ್ ಮೋನೆ ಇತ್ತೆ ಜಾಗ್ರತೆ ಮಾಡ್ಕೊಳ್ಳಿ ಆಲ್ನ ಮತ್ತ ಒಟ್ಟುಗು ಎಂಕ ದಾದನ ಹಾಲೆಂತು ಚೂರು ಸಂಶಯ ಬರ್ಕೊಳ್ಳಿ ಜಾಗ್ರತೆ ಅನ್ಪಿ ದನಿಯರಿಯ ಮೂಲು ದನೀರಿ ಏನಿ ನಾವು ನನ್ ಬೇಳೆದೆ ನೆನಪುಂಡತ್ತ ನನ್ನ ಪಟ್ಟೆಕಾರಿ ನಾನ ಪಾಠಕಾರಿ ಎತ್ತು ನೆನಪುಂಡತ್ತಾಗೆ ನೀ ಪಂದಿ ಬೇಲ ಪಾಡಿ ನುಪ್ಪು ಮೂಲೆ ಉಳ್ಳೆ ಎನ್ನ ವೈಯಕ್ತಿಕ ವಿಷಯ ಮತ್ತೊಂದು ಜಾಗ್ರತೆ ಸಂಭಾಷಣೆ ಅಭಿನಯ ಶಾರದೆ ಸಾಧಕ ಸನ್ನಿ ವಿರಾಟ್ ಆಯಂಜಿ ಮಂಡೆ ಬಿಟ್ಟು ತನ್ನಿ ಒಂಜಿ ಮಂಡೆ ಅತ್ತು ನಮ್ಮ ಪನ್ಪಿನಿ ಮಾರೆ ಐತ ನನ್ನ ವಿಷಯ ಉಪ್ಪುನು ಒಂಜಿ ದಾಲಾ ತೆರಿಯಂದಿನ ಒಂಜಿ ನಾಯಕನ ಕೈಕ್ ಊರುದ ರಾಜದಂಡ ತಿಕ್ಕಡ ದಾನೆ ಹಾಪುಣಂದು ಪಂಡ ಆಯನ ಸುದ್ದು ಕಲ್ತ ನೋಡು
ಎನ್ನ ಬುಡೆದಿ ಉರ್ಮಿಲ ಮಾತೋಡ್ಕರ್ನ ಆಯನ ಬುಡೆದಿ ಎಂಚಿನ ಈ ಕುಲದ ಆಲೋಚನೆ ಮಲ್ಪನಾಗ ಎಲ್ಲಿ ಅದು ಆಲೋಚನೆ ಒಂಜಿ ಏಪಾಗಿ ಆಯದಲ್ಲ ಅರ್ಬು ಕಟ್ಟುವುದಲ್ಲ ಸೈಪೆಂದ ಒಂಜಿ ಗಮ್ಮತ್ತೂತುದ ಅಲ್ಪೋರಿ ಚಿದು ಮುಂಚಿದಲೆ ಕಾಯ ಪಾಠಕಾರ ಅಂದೋರಿತ್ತಿ ನಿಜವಾದ ಅಲ್ಪದ ನಾಯಕಿ ಆಯ ಆವಡಾಂಡು ಓಯ್ ಆಯ್ಕೆ ರುವಿ ಆಯಕೆ ಎತ್ತ ಆಯ ನಮ್ಮಂಚಿನ ಬೊಗ್ಗೆರ ಬಿಡೆ ಎಂಚಿನಲ್ಲಾಡೆ ನಾನು ನಮ್ಮ ಈ ಊರು ಉಂತುಂದ ತಿಕೊಂಡು ಹೊರಪೋಯಿ ದೈಹಿಕವಾದದಲ್ಲ ಹಲ್ಲೆ ಮಲ್ತಿ ಬಲ ಮುಂಗಾಯಿಗೆ ಬೆಲ್ಲ ಮುಟ್ಟದ ನಕ್ಕ ತಿಂಡಿ ಅರ್ಬು ಕಟ್ಟನೆ ಅಂತೂನಾಗ ಬಲ್ ಪೋತಾಡೆ ಮೂಜಿ ತಿಂಗೋಲತ್ತನೆ ಮುಜೆ ತಿಂಗಳು 7 ತಿಂಗಳು ಆಪಣ ನೆನ್ನಿದ್ದೆ ನಮ್ಮ ಏರಂಗ್ಲ ಗೊತ್ತಿದ್ದೆ ಶಾಕುಂತಳ ನಿನ್ನನ್ನು ಬಿಟ್ಟು ಶಾಕುಂತಳ ಈ ದುಷ್ಯಂತನ ಜೀವನ ಬರಿದಾಗಿ ಹೋಗಿದೆ. ಹಾಲು ಮಾತ್ರ ಹಾಲು ಪೋಯಿನಲ್ಲ ಸುದ್ದಿ ಹೆಜ್ಜಿ ಮಾರ್ರೆ ಬಂಜಿವೇನೆ ಎಲ್ಪತ್ತೇನು ಓಡಿ ಬರ್ಪುಣ ಮಾರ್ರೆ ತಾನೆ ಬಾರಿ ಮಂಡೆ ಮಲ್ಪಂದೆ ಜೀವಲ್ಲತ್ತ ಮಾರೆ ಹಾಲು ಶಿಲ್ಪ ಓಡೆ ಪೋಯಲ್ ಮಾರೆ ಶಿಲ್ಪ ಓಡೆ ಬಾಲ್ದಿ ಏರೇ ಗೊತ್ತು ಶಿಲ್ಪನ ಬೆರಿಗೆ ನೇಲೊಂತನ ಈರತ್ತ ಯಾನ ಅಂದ ಅಲ್ಲಿ ಬಂಜಿವೇನೆ ಅಂಡದು ಪೋಯಿನ ಹಾಲ್ನಲಾ ಸುದ್ದಿಜ್ಜಿ ಇಂಚಿಡ್ದು ಮೂರ್ತಿ ಬೋರ್ಡು ಬಂಡದು ಕೇಂದ್ರದ ಪೋಯಿನ ಹಿಂಬ್ಯಾನಲಾ ಸುದ್ದಿಜ್ಜಿ ಮೂರ್ತಿ ಉಂಡು ಹಿಂಬ್ಯಾ ಮೂರ್ತಿ ಅಲ್ಪ ಉಳ ಇದೆತ್ತಿತ್ತನತೆ ಹೆಂಚಂಡು ಬಂಗಾರದತ ಅತ್ತ ವಂಚನುಂಡು ದಂತದತೆ ಅನ್ನು ಮಾರೆ ಆಯ್ತ ಬತ್ತಿಜೇರತ್ತ ದಾದ ಅಲ್ಪ ಮಾರೆ ಹೆಂಗಿ ಪ್ರಕರಣ ಉಂಟು ದಾಯ್ತನ ಒಂಜಿ ಚೂರು ಸಂಶಯ ಬತ್ತಲೆ ಕಾಪುನಂಜಿ ಚೂರು ಅಡ್ಡ ಮುರಿ ಬತ್ತಲೆ ದಾನೆ ಮಂತ್ರಿ ಶೇಖರ ಮಂತ್ರಿ ಹುಡುಗರೆ ಮುಳು ಮಂಡೆ ಚೋಡು ಕೂಡ ಜನ ಮರಳು ಉಡುಬುಜಿ ಇತಾಲ್ ಪೋಯ್ನಾಲ್ ಪೋತಲ್ಲ ಅಂದ ಮಾರೆ ಹಾಲಲ್ಲ ಸುದ್ದಿ ಬರ್ಪೆ ಮೊನ್ನೆ ಬತ್ತೈತೇನ ಆಯಲ ಇಜ್ಜೆತ್ತ ಮಾರೆ ಮೂರ್ತಿ ಕೊರತು ಪೋತೇನಾ ಅಂದೆ ಸುರುಕ ಮೂರ್ತಿ ಎಂಚೊಂಡು ಮೂರ್ತಿ ನನ್ನ ಬದುಕು ಎಲ್ಲಿಗೋ ಹೋಗುವ ಹಂತದಲ್ಲಿ ಓದದ್ದಲ್ಲ ಅಂದೇ ತೂಲೆ ಮಾತ ಪೊಲಿಂಕೆ ಹಾಕೊಂಡುಂಟಿ ಇದೇ ಮಾತ ಬಣ್ಣ ಮಾತ ಬೋತು ನಿನ್ನೆ ತಂದು ದಂತಾತಿಯೇ ಎಂದು ಎಂಚಿನಟ ಬೇತೆ ಮಾಲ್ತಾರಂದು ಎನ್ನಿನ ನಂಗುಲು ಪೂರ ನೀರಿಡು ಹೋಮಾಂಡೆ ಆ ನೀರಿಡು ಹೋಮಾಂಡೆ ಊರಿನ ಉಲ್ಲಾಸ ಮೀರಿದಿ ಸಂತೋಷ ದುಃಖಗು ಮೂಲಾಂಡೆ ಏರಿನ ಉಲ್ಲಾಸ ಮೀರಿದಿ ಸಂತೋಷ ದುಃಖಗು ಮೂಲಾಂಡೆ ಈ ದುಃಖಗು ಮೂಲಾಂಡೆ ಎನ್ನಿನ ಅಂಗುಲು ಪೂರ ನೀರಿಡು ಹೋಮಾಂಡೆ ಸತ್ಯ ನೀರಿಡು ಹೋಮಾಂಡೆ ಏರಿನ ಉಲ್ಲಾಸ ಮೀರಿದಿ ಸಂತೋಷ ದುಃಖಗು ಮೂಲಾಂಡೆ ಮುಳು ದುಃಖಗು ಮೂಲಾಂಡೆ ಮುಳು ದುಃಖಗು ಮೂಲಾಂಡೆ ಅಂದ ಓ ಇತ್ತ ಪೂರ ಎಂಕ ಮಂಡೆಗೆ ಪೋರ ಶುರು ಆಂಡು ದಾಯ್ತದನಿಕಲೆ ಪ್ರಕರಣ ಓಡೆ ಮುಟ್ಟ ಎತ್ತದನೊಂದು ಇತ್ತ ಗೊತ್ತಾಂಡು ಸುರೂಕು ನಮ್ಮಡ ಬತ್ತದ ಮೂರ್ತಿದ ಚಿತ್ರ ತೊಜಿಪಾಯಿನ ಎವರಿ ನಮಕ ಕಾಸು ಕೊರ್ದು ಪೋಯಿನ ಎವರಿ ಐಡ್ದು ಬೊಕ್ಕ ಆ ಮೂರ್ತಿನ ಕಂಡದು ಕೊಂಡರ ನಮ್ಮ ಒರಿಯಾಗ 27 ಕೋಟಿ ಕೊರಿಯ ಆಯ್ ಈ ಬೇಲೆದ ಮಕ್ಕಳು 3 ಜನಕ್ಕೆ ಒರಿಯ ಕೊರಿಯಾಗ ಎಂಜಿನ ಒಂದು ಸಂಬಂಧ ಉಂಟು ಗೊತ್ತಂಡೇರಿ ಗೊತ್ತಾ ಅಂದೆ ನೆನ್ನೆ ತೂನಾಗ ಅಂಚೆನೆ ತೋಜು ಅಂಚನೆತ್ತ ಮುರಾಣಿ ಮುಲ್ಪಾಡ್ದು ಕಾಸು ಬಾತೊಂದು ಅಕ್ಕಳು ಪೋಯರತ ಪೋಯಿನ ಮನದನ್ನೆ ದನ್ನ ಯಾನು ಪೇಂಟೆ ದಂಚಿ ಪೋನಾಗ ಅಕ್ಕಳು ಓಲ್ ಪೊಂಜಿ ದಿಕ್ಕಡು ಕುಳೊಂದು 3 ಜನ ದುಡ್ಡು ಪಟ್ಟೊಂದಿತ್ತೀರಿ ಜಂತೊಂದಿತ್ತೀರಿ ನಾನು ಪಾತೆರೆ ಬಣ್ಣಗ ಈ ಬಾಗಳಂದೆ ಬೋ ಬೇಲೆದ ಯಾನ ಇಯಕೇನು ಅಂತಾರತೆ ಐಕೇನು ಬುಕ್ಕ ಮಣಿ ಪಂದಗಳು ಎಜ್ಜಿನ ಆನಿಯ ಪನ್ಪುನೆ ಆನಿಯಲ್ಲ ಪಾತೆರದನ್ನು ತಿಕ್ಕುದು ಇರೋದ ಅನ್ನತ ನನ್ನ ತಿಕ್ಕದಿಲ್ಲ ಪ್ರಯೋಜನ ಯಾನ ಬುಲ್ತುದಂತೂ ದೇವೇರ್ ನಾಜ ಪ್ರಯೋಜನ ಅಂದಿ ತಾಯಿ ಬಂಡ ಯಾನ ಬುಲ್ತುಂದ ಏರ್ಲೆ ಬೇಜಾರು ಮಲ್ಪ ಅತ್ ಯಾನ ಅಂಡ ಒಟ್ಟು ಗೊತ್ತನೆ ಬೇಜಾರ ಮಲ್ತುದ್ವೆ ಅಂಡ ಎಂಕ್ ಬೇಜಾರ ಮಲ್ಪಲಕ್ಕೆ ಇಜ್ಜಿ ದಯ ಗೊತ್ತುಂಡಿ ಅವು ಇರ್ನ ವೈಯಕ್ತಿಕ ಸಮಸ್ಯತೆ ಅಂತ ಅನ್ಪೇರ ತಾಯಿ ಪಾತೆರಗೆ ಏನನ್ನು ಕುಟ್ಟುದು ಕುಡ ಬೇನೆ ಮಲ್ತೊಂದುಲ್ಲ ಮಾರ ದಾದಾಂಡ ಮಹಾಪ್ರಭುಗಳೇ ಈ ತುಳುಟ್ಟೆ ಪಾತೆರಿ ಎಡ್ಡೆ ಪೂಜೆ ಇರ್ನ ಶಿಲ್ಪ ಓಡೆ ಪೋಯಲಿ ಹಾಲು ಪಾಪ ಇರ್ನ ಕುಡ ಪಾಪ ಎನ್ನ ಬುಡದ್ಯಾ ಅವೇ ಮಾಮಾಲಿ
ಹಾಲು ಪಾಪ ಪೋಯ್ ಬೊಕ್ಕ ಬೇತೆ ವಾಪೊನ್ನನ್ನು ತೂದಲ ಮರಳಿನಾಯ ಯಾನತ್ತು ಬಲ್ ಬೇಲೆಗೆ ಬಂಡದು ಬತ್ತೋಲು ಎನ್ನ ಮನಸ್ಸು ಮರಳದು ಬೋಂಡು ದಾಯ ಎಂದು ಗೊತ್ತಿಜ್ಜಿ ಐಕ್ಯ ತೆರಿನಕಲು ಪಂತಿನಿ ದೇವರು ಕೊಟ್ಟದ್ದು ಕೊನೆ ತನಕ ಮಾನವ ಕೊಟ್ಟದ್ದು ಮನೆ ತನಕ ಅಂದು ದೇವೇರಿ ಎಂಕ್ ಬೋಡೈನಾಥ ಆಸ್ತಿ ಕೊರ್ದಿತ್ತೇರಿ ಐನೇ ಅನುಭವಿಸ ಒಂದು ಬದುಕೊಂದಿತ್ತೊಲಿ ಅಂಡ ಎಂಕ ಆತಿ ಯಾವುನ್ ತೋಜಿ ಕುಡಂಜಿ ಪೊಣ್ಣು ಬೋಡುನ್ ತೋಜಿಂದ ಆಲೆ ಬೇಲೆದಾಲ ಅಂಡಲ ಆಲು ತೋಜಿ ಪೈನ ಮಂಕ ಮರ್ಲಗ ಮರ್ಲಾದು ಎನ್ನ ಇಲ್ಲದ ಉಲೈದ ಪೂರ ಗುಟ್ಟುಲ್ನ ಆಲ್ದ ಪಂಡಯಾನ ನಿನಡ ಬುಡ್ದು ಬೇತೆ ಈ ಅಪಗಲ ಎಂಕ ನೆನಪು ಮಲ್ತೊಂತ ಪನೋಡ್ಚಿ ಅಂಡ ತಾನೇ ಅಲ್ಪನ ಪ್ರಾಯದ ಮರ್ಲ ಅತಿ ಎಂಚಿನತ ಮರ್ಲನ್ ಸೈಯಡವು ಬೊರ್ಚಿ ಅವ ನೆನಪು ಮಲ್ಪನಾಗ ಎಂಕೆ ಎನ್ನ ಬಗ್ಗೆ ಎಂಕೆ ನರಕ್ಕ ಆಪುಂಡು ದನಿಗಳೇ ಓ ಇರ್ ಮಂಡೆ ಚಮಲ್ತದ ನನ್ನ ದಾಲ ಪ್ರಯೋಜನ ಇಜ್ಜಿ ಕೈ ಮೀರಿದ ಆತಂಡು ಪ್ರತಿಯೊಂದು ವಿಷಯ ಅಲ್ಲ ಆಂಡ ಕರಿನೆತ ಬಗ್ಗೆ ನಮ್ಮ ಚಿಂತೆ ಮಲ್ಪನತ್ತು ನಮ್ಮ ದಾಯ ಇಂಚ ಆಂಡಿಂದು ಯೋಚನೆ ಮಲ್ಪುಡು ದಾಯಮ್ಮ ನಾವು ಅಲ್ಪ ಮಾತ ತೂಂದಿಪ್ಪ ಅಲ್ಪ ಮಾತ ಕೇಣೊಂದಿಪ್ಪ ಅಲ್ಪ ಒಂಜಿ ಇಂಚಿನಾಗ ಈತು ಲಕ್ಷ ಪತ್ತಾಯರ್ಗೆ ಇಂಚಿನಾಗ ಈತು ಕೋಟಿ ಪತ್ತಾಯರ್ಗೆ ಅಂಚಿನಾಡ ಈತು ದೆತ್ತೊಂಡಿರ್ಗೆ ಇಂಚಿನಾಡ ಈತು ದೆತ್ತೊಂಡಿರ್ಗೆ ಏರಾಂಡಲ ದಾಲ ಇದ್ಯನ್ನಾಯೇ 5 ಕೋಟಿ 10 ಕೋಟಿ 500 ಕೋಟಿ 5 ಲಕ್ಷ 25 ಲಕ್ಷ ಕೊರ್ಪೇನಾ ಇತ್ತನಾಯನೇ ಮಂಗೆ ಮಲ್ಪೇರಿ ನೆತ್ತ ಕಾರಣದಾದ ಗೊತ್ತುಂಡಿ ಕೈಟ್ ಕಾಸು ಹೆಚ್ಚ ಒಂದು ಪೋಯಿನಾತು ಮಂಡೆ ಬಡ್ಡ ಆಪುಂಡು ಕೈಟ್ ಕಾಸು ಆಪುಂಡ ಅನುಕೂಲ ಆಪುಂಡ ಲೆಕ್ಕೊಡ್ ತೆಚ್ಚ ಕಾಸುತ್ತನಾಗಿ ಏಪಲ ವಿವೇಚನೆ ಇಪ್ಪುಜಿ ಯೋಚನೆ ಮಲ್ಪನ ಶಕ್ತಿ ಇಪ್ಪುಜಿ ಪಂಡಿ ಬೆಟ್ಟಿಗೆ ನಂಬುವೆ ಅಂಚಾದ ಕೈಟ್ ಕಾಸುತ್ತನಕಲೇನೆ ಮೋಸ ಮಲ್ಪನಕಲು ಉಪಯೋಗ ಮಲ್ತೊಂದು ಪೇರಿ ಗೊತ್ತಾಂಡ ಒಂದು ಪಂಡ ಭಕ್ತರು ಇರುವಲ್ಲಿಯವರೆಗೆ ಗೊಡ್ಡು ಸನ್ಯಾಸಿಗಳಿಗೆ ಬರಗಾಲವಿಲ್ಲ ಮಂಗೆ ಅಪ್ಪನಕಲು ಇತ್ತನಾಥ ಸಮಯ ಮಂಗೆ ಮಲ್ಪನಕಲು ಇಂಚ ಬರೊಂದೇ ಪೇರಿ ದನಿಕಲು ಮಂಗೆ ಮಲ್ತ ನಾವು ತಪ್ಪತ್ತು ನಮ್ಮ ಮಂಗೆ ಆಯ್ನವು ತಪ್ಪು ನನ್ನೊಂಜಿ ಕೇಳಿ ನಮ್ಮೊಂಜಿ ಗಾಡಿಡು ಪೋನ ಗಲಾತೆಗೆ ಪಿರೌಡು ಕುಲ್ಲುನೆ ನಮ್ಮ ಎದುರು ಕುಲ್ಲುನೆ ಲೆಕ್ಕೊಡ್ ತೆಚ್ಚ ಪೀಂಟನಗ ಬೊಟ್ಟುದು ಪಣೊಂದುಪ್ಪುಗೆ ಅಣ್ಣ ಮೆಲ್ಲ ಪೋಲ ನಮ್ಮೊಲ್ಲ ಬೂರ್ಬ ಮೆಲ್ಲ ಪೋಲ ಅವು ಆಯೇ ಪನ್ಪುನತ್ತು ಆಯಡ ನಮ್ಮ ದೈವ ದೇವಿಯರ್ನಕಲು ಪನ್ಪವನು ಇಂಬಿಯನ ಮುಖಾಂತರ ಮೆಲ್ಲಪೋ ಆಯ ಪನ್ನೆಲ್ಲ ಬುಕೋರಿ ಇಂಬಿಯ ಕೇನಂದೆ ಕುಡಲ ಪೀಂಟ ಏನಂಡ ಒಂಜ ಎದುರ್ದು ಬರ್ಪುನಿಕ ಹಾಕದು ಸೈಪೆ ಇದ್ದಿನೊಲ್ಪಲ ತೋಡುಗು ಬುರ್ದು ಸೈಪೆ ಅಂಚಾದು ಒಟ್ರಾಸ್ ಪನ್ಪುಣ ಯಾನ್ ಪೀಂಟ ಏನ್ ಹೆಚ್ಚಾಂಡು ಅಂದ್ ಯಾನ್ ಪನ್ಪುನಾತ್ ಪಂಡೆ ಈರಿ ಕೇಂಜಾರು ಕರಿನೆಕ್ ಕಟ್ಟೆತ್ತು ನನ್ನ ಒರಿನೆಕ್ ಕಟ್ಟೆ ನನ್ನ ಯೋಚನೆ ಮಲ್ತದ ದಾಲ ಪ್ರಯೋಜನ ಯಾನ್ ಉಲ್ಲೆತ್ತೆ ಅಣ್ಣ ಇರುವ ಕೋಟಿ ಬೋಂಡ ತಾನೆ ಅಂಡಿ ಜೂವರಿಂಡತ್ತ ಒಳ್ಳೆ ಕೆರ್ದು ಬತ್ತೊಂಬೋತೇರ್ನ ಮಾತ ಸೇರ್ದಿ ನೆಟ್ಟು ನನೊಂಜಿ ಪಾಠಲ ಎಂಕು ಗೊತ್ತಾಂಡು ನಮ್ಮ ಇಲ್ಲದ ಎದುರುಡೇ ತುಳಸಿ ದೈ ಇಪ್ಪುಂಡು ಅಂಡ್ ಅವು ಮಾತ ಮರ್ದಗ ಆಪುಂಡು ನಮಕ್ ಇಲ್ಲಲಿತ್ರ ನಮಕ್ ಗೊತ್ತುಂಡ ನಮಕ್ ಬರೀ ಟಿಪ್ಪುನ ಕಾಯರ್ದ ಮರತ್ತವೇ ನೆನಪಾಪನೆ ದಾಯ ಪನಿಗೆ ಅವು ಕೈಪೆನ್ನಲ್ಲ ನಮಕ್ ಅವು ಬೋಡೆ ಇಲ್ಲದ ಎದುರು ಅಪಗಂದ ಬಿತ್ತಿಲ್ ಡಿಪ್ಪುನ ತುಳಸಿ ಗಿಡತ್ತ ಮಹತ್ವ ಏತು ನಮಕ್ ಗೊತ್ತಿಜ್ಜಿ ಎನ್ನ ಒಟ್ಟಿಗೆ ಇತ್ತೊಂದು ಎನ್ನ ನೊಪ್ಪು ತಿಂದದು ಎನ್ನ ಏಳಿಗೆಗೆ ಬೋತ ಅದು ಭಂಗ ಬರೊಂದಿತ್ತನ ನಿನ್ನ ಬಗ್ಗೆ ಯಾನ್ ಈತನಟ್ಟೆ ಒಂಜಿ ಚೂರ್ಲ ಆಲೋಚನೆ ಮಲ್ತೀಜಿ ಚೋಲಿ ಬೊಲ್ಲೆ ನಂಡು ಅನ್ಪಿ ಕಾರಣಗ ಆಲ್ನ ಪೊರ್ಲುಗು ಮರ್ಲಾಯ ಅಂದೆ ಎಲ್ಲ ಒಂಚೂರು ಮಲ್ತನ ಹೆಚ್ಚಾಂಡ ಇಕ ದೇವೇರು ಕೊರೋನಾವುಲ ಸರಿಯಾಂಡು ನಾನೇ ಭಾಗ್ಯವಂತ ಬದುಕದವರಿನ ನೀವೇ ಭಾಗ್ಯವಂತ ದಾಯನ್ನ ನಿಕಲು ಕುಡ ಆಪದನ ನೆನಪು ಮಲ್ಪುವರು ಎನ್ನ ಜೀವನದವು ಪೂರ ಮುಗಿದ ಅಧ್ಯಾಯ ಬುಳ್ಪೊಡ್ಚಿ ಅಲ್ಲಿನ ಶಿಲ್ಪಾಂದ್ಯನ್ಯೆ ಹಾಲು ರಣ್ಯಾದು ಪೋಯಲು ರಣ್ಯ ಅದು ಪೋಯಲು ಮಲ್ಲೆಜ್ಜಿ ನನ್ನ ಬೆನ್ನ ಸಮಸ್ತ ಲೆಕ್ಕಾಚಾರ ಇಯೇ ಹೌದನಿಗೆ ಒಂಜಿ ಬೇಲ ಅನ್ಪು ಸಣ್ಣಿನರ ಬರ್ರಾಣಂಬೆ ಮಗ ಎನ್ನ ಅಂಗುಲು ಪೂರ ನೀರಿಡು ಹೋಮಾಡೆ ಸತ್ಯ ನೀರಿಡು ಹೋಮಾಡೆ ಏರಿನ ಉಲ್ಲಾಸ ಮೀರಿದಿ ಸಂತೋಷ ದುಃಖಗು ಮೋಲಾಡೆ ಏರಿನ ಉಲ್ಲಾಸ ಮೀರಿದಿ ಸಂತೋಷ ದುಃಖಗು ಮೋಲಾಡೆ ಎನ್ನಿನ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ ತರದಳು ವರದುವಾರ ಗುಜರಾತಿ ಅರುಣರಿ ವಗುರ ಬಬಗೆ ಕುಮಗ ಭೋಜನ ಕುಮಾರಗೆ ಜಪದ
ಯಕ್ಷತೆಲಿಕೆ